ಹಾಯ್ ಗೈಸ್, ಸೇರುಲ್ಲರಿಗೆ ಬೇಗ ಬೇಗ ಬರ್ತದೆ ಜಾಯಿನ್ ಅಲ್ಲಿ. ದೂರ ಪೋತೆರಿಗೆ ಇಗ್ಲಿ ಬತ್ತ ನಿಕ್ಲ ಬಲೆ. ಐನಾತ್ ಬೇಗ ವೇದಿಕೆ ಬತ್ತು ಸಪೋರ್ಟ್ ಮಲ್ಪ್ಲೆ ಲೈವ್ಗೂ. ಸರೋಜಕ್ಕ, ಇನಿ ಯಾನ್ ಫಸ್ಟ್ ಲೈಕ್. ಓ, ಸೂಪರ್. ಓ, ಇರು ಬರ್ನಗನೆ ಲೈಕ್ ಕೋರ್ನಿ. ಈರು ಈತ ಸಮಯದಿಂಚಿ ಬರ್ನಗನೆ ಲೈಕ್ ಕೋರ್ನಿ వంಡ ಇನಿಯೇನಂದ ಅತೆ. ಸರೋಜಕ್ಕ, ಸ್ವಾಗತ ಇರೆಗ್ ಲೈವ್. ಎಂಚೊಲ್ಲಾರು? ಒನಸಾಂಡೆ ದಾದ ಸ್ಪೆಷಲ್? ಎಂಚುಂಡು ಇರೆನವರುಡು ಚಳಿ? ಸರೋಜಕ್ಕ ಕೋಡೆ ಬಿಸಿ ಇತ್ತಾರ? ಕೂಡ ಬೈದು ಜರಾರು. ಮತ್ತು ಸೇಮೆ ದಡ್ಡೆ ಮಲ್ತೊಂದಿತ್ತಾರ ದಾದನ. ಅರೆ ಪುದರ್. ಕೋಡೆ ಬೈದು ಜರಾರ್. ಮಡಿಯಾಲಗ, ಹಾಯ್, ನಮಸ್ತೆ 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 ಮಡಿಯಾಲಗ, ಹೇಗಿದ್ದೀರಿ? ಲೈವ್ಗೆ ಸ್ವಾಗತ ನಿಮ್ಗೆ. ಊಟ ಆಯ್ತಾ? ಏನು ಸ್ಪೆಷಲ್? ನನ್ನ ಜೀರಿಗೆ ಅವು. ಸರೋಜಕ್ಕ, ದಾದ ಸ್ಪೆಷಲ್? ಮಡಿಯಾಲಗ, ನಿಮ್ಗೇನು ಸ್ಪೆಷಲ್ ಇವತ್ತು? ಕೋಡೆ ಕೋಲಾಗಿ ಪೋಯಿನಿ ಅಂದೆ. ಓ, ಕೋಡೆ ಇಂಚಿಲ ಓಲ ಕೋಲ ಇತ್ತುಂಡಿ. ಎಂಕಲ್ನ ಪಕ್ಕದವರೋಡು ಒಂಜಿ ಕೋಲ ಇತ್ತುಂಡು. ಕೋಡೆ ಕೇನೊಂದು ಇತ್ತುಂಡು. ಎಂಕ್ಲೆಗ್ ಓಲೊಂದು ಗೊತ್ತು ಇಜ್ಜಿ, ದೂರ ಇತ್ತುನಂತೆ. ಮಡಿಯಾಲಗ ಮೀನು. ಓ, ನೀವು ಮೀನು ತಿಂತೀರಾ? ಓ, ಸೂಪರ್ ಸೂಪರ್, ಮೀನು ಸೂಪರ್. ಸೂಪರ್ ಮೀನು. ನನ್ಗೆ ಫೇವರೇಟ್ ಇಷ್ಟ ಮೀನು. ಬನ್ನಾಗ 12 ಗಂಟೆ. ಓ, ಅಂದೆ. ಚಳಿ ಇತ್ತು ಜಮಾರೆ. ಬಾ, ಚಳಿ ಇಟ್ಟು ಭಯಂಕರ ಇರ್ ಚಳಿ. ಕೋಲ ಅರ್ಧಡೆ ಬುಡ್ದು ಬತ್ತೀನಿ ಸರೋಜಕ್ಕ. ಹಾ, ರಾಜೀವಿ ಅಕ್ಕ ಬತ್ತೀರಾ? ಹಾಯ್ ಬರಂದ್ರ. ಹಾಯ್ ರಾಜೀವಿ ಅಕ್ಕ, ಎಂಚೊಲ್ಲಾರ್ಗ? ನಸಾಂಡೆ ದಾದಾ ಸ್ಪೆಷಲ್? ಸ್ವಾಗತ ಲೈವ್ಗು. ಲೈಕ್. ಎಂಚ ಉಲ್ಲಾರ್ಗೆ ಏನಂದ್ಲೆ ರಾಜೀವ್ ಅಕ್ಕ? ಎಂಕ್ಲು ಹುಷಾರುಲ್ಲ. ರಾಜೀವಿ ಅಕ್ಕ, ಲೈಕ್ ಕೊರ್ ಜಡಂಜಿ ಲೈಕ್ ಕೊರ್ಲಿ. ನೆನಪು ಜೀವನ. ಎಂಕೆ ಕೋರಿ ಪುಲಿ ಮುಂಚಿ. ಸರೋಜ ಅಕ್ಕಗ ಕೋರಿ ಪುಲಿ ಮುಂಚಿಗೆ, ಕೋರಿ ಪುಲಿ ಮುಂಚಿ. ಹಾಯ್ ಮಾತೆರೆಗ್ಲ ಬನ್ನಂದುಲ್ಲೇರು ರಾಜೀವಿ ಅಕ್ಕ. ಹಾಯ್ ಹಾಯ್. ರಾಜೀವಿ ಅಕ್ಕಗ್ಲ ಮಾತೆರ್ಲ ಹಾಯ್ ಪನ್ಲೆ. ಎನ್ನ ಕಡೆ ಹಾಯ್. ಮಡಿಯಲಗ, ಸೌದಿಯಲ್ಲಿ ಮೀನು ಕಂಪನಿ ವರ್ಕಿಂಗ್. ಆ, ನೀವು ಸೌದಲ್ಲಿ ಇರುವುದಲ್ಲ, ಅಲ್ಲಿ ಮೀನು ಕಂಪನಿಯಲ್ಲಿ ವರ್ಕಿಂಗ್ ನಿಮಗೆ. ಓಕೆ, ಸೂಪರ್ ಮಾರೆ. ಮೀನು ಎಷ್ಟು ಬೇಕಾದ್ರೂ ತಿನ್ಬೋದು ನಿಮಗೆ. ಎಂಜಾಯ್ ಮೀನು. ರಾಜೀವ್ ಯಾಕೆ ಇಲ್ಲೋ ಕೇಳ್ದಲ್ ಪೊಲ್ಲೇರಿಗೆ ಅಂದ. ಇಲ್ಲ ಕೆಲವು. ನೀರು ಇಲ್ಲೋ ಕೇಳ್ದಲ್ ಪೊಲ್ಲರೆ. ಓಕೆ, ಇಲ್ಲೋ ಕೇಳ್ದಲ್ ಪಿತ್ತದಲ್ಲ. ಎಂಗ್ಲ ಲೈವ್ ಬತ್ತಾರತೆ. ಮಸ್ತ್ thanks Rajiv ಯಾಕೆರೆಗ್. 12 ಬೂತಗು ಕೋಲ ಮಾರ್ರೆ. ಇರು 12 ಗಂಟೆಗೆ ಪದ್ರಾಡತ್ತೆ ಸರೋಜಕ್ಕ. 12 ಬೂತ ಕೋಲ ಇತ್ತು ನಾಂಡ. ಈರ್ 12 ಗಂಟೆಗೆ 12 ಪಾಡ್ದಾರತ್ತ ಮರಿಲ್ಲಾಗ. ಹಾಯ್ ರಾಜಿ ಬನಂದುಲ್ಲೇರು ಸರೋಜಕ್ಕ. ಧೃತಿ ಅಕ್ಕ ಅಂದ್ಲ. ಅಂದ್ ಮಾರ್ರೆ, ರಪ್ಪ ಧೃತಿ ಅಕ್ಕ ಅಂದ್ ಬರ್ಪುಂಡು. ಅವ ಆರೇನ? ಆಯ್ತು, ಪುದಾರ್ ಉಂಡತ್ತ ಅಂಚ. ಇಲ್ಲ ಕೈತಾಲೇನಾರ ಸರೋಜಕ್ಕ ಕೋಲ? ಓ, ಬಲ. ಇನ್ನಿತ್ತ ಬಂಗುಡೆ ಫ್ರೈ ಎಡ್ಡೆ ಇತ್ತು ಭವ್ಯ ಅಂದ್ರೆ ರಾಜೀವ್ ಅಕ್ಕವನ ಅಂದುಲ್ಲೇರು. ಮಲ್ಲ ಮಲ್ಲ ಬಂಗುಡೆ ಅದೇ. Super, thank you, thank you ಅಕ್ಕ. Thank you Rajiv ಅಕ್ಕ. ಸಪೋರ್ಟ್ ಮಾಡ್ತೀನಿ. ಯಾನ್ ರಾಜೀವ್ ಅಕ್ಕ ಬಂಗುಡೆ ಪಾರ್ಸೆಲ್ ಮಲ್ದೇರೆ. ಎಲ್ಲ ಬರು ಅವೇ. ರಾಜೀವ್ ಅಕ್ಕ, ಎಲ್ಲೇ ಬರು. ಇರೆಗ್ ಕಡಪುಡ್ದೆ ಪಾರ್ಸೆಲ್ ಮಲ್ದೆ. ಎಲ್ಲ ಬತ್ತ ಜಿಂಡ ಒಂಜಿ ಕಾಲ್ ಮಲ್ಪ್ಲೇರಪ್ಪ. ಬಲ. ಏನು? ಅಮ್ಮನ ಅಮ್ಮ ನಿನ್ನೆ. ಓಕೆ, ಅಂಚಾಂಡ ಎಲ್ಲೆ ಕಜಿಪ್ ಮಲ್ಪುಜಿ. ಆ ವಾವ್, ಎಲ್ಲ ಕಜಿಪ್ಪೆ ಮಲ್ಪೊಡ್ಚೀರಿ. ಎಲ್ಲ ಬರ್ಪುಂಡು ಬಂಗುಡೆ. ಅವೇ ಬಂಗುಡೆ ಫ್ರೈ. ಕಜಿಪತ್ ರಾಜೀವ್ ಅಕ್ಕ, ಫ್ರೈ ಫ್ರೈ ಕಡಪುಂಡು ನೀರೆಗ್. ಕಜಿಪ್ ಮಲ್ಪುಲೆ. ಕಜಿಪ್ ಮಲ್ತಿಲ್ಲ ಯಾನ, ಫ್ರೈ ಬನ್ನಿ ಅವೇ. ಈರ್ ಬೊಕ್ಕ ಕೈಪ್ ಮಲ್ತಿ ಜರಡ ಮಾರ್ರೆ. ಕೊನಸ್ ಮಲ್ಪುನೆ ಅಂಚ ಉಪ್ಪುಂಚಿ ಮಲ್ಪೊಡವ. ಹಾಯ್ ಅಣ್ಣನಕ್ಕುಲೆ ನಕುಲೆ ಪನೊಂದುಲ್ಲೆರ್. ಚಂದ್ರಾವತಿ ಅಕ್ಕ ಲೈಕ್ ಕೊರಿಯರಿ. ಓಕೆ, thank you Chandravati ಅಕ್ಕ. ಇನಿ ಪಡಿ ಪೋತಿಜಾರ? ಸತೀಶ್ ಓಲೇರ್ಕೇನೊಂದುಲ್ಲೆ. ರಾಜೀವ್ ಅಕ್ಕ, ಸತೀಶನ್ನೇ ಆರು ಬರುವೇರಿತ್ತೆ. ಅರೆ, ಎಂತ ಇತ್ತ ಬತ್ತನ? ಆರು ನೀ ಪೊನ್ನು ತೋರ ಪೋರಂಡು ಪಂಡೇರು ರಾಜೀವ್ ಅಕ್ಕ. ಪೊಣ್ಣು ತುದ್ದು ಬತ್ತು ಬರೆಯರಲ್ಲ. ಪೊನ್ನು ತೋರ ಪೋತೇರಿ, ನೀ ಬರುವೇರು, ಲೈವ್ಗೆ ಬರುವೇರು. ಅತ್ತಿ ಯೋಚನೆ ಎಂಚೆಲ್ಲ ಯೋಚನೆ ಮಾಡುವುದು ಬರೆಯರು. ವೀರಣ್ಣ ಅಂಗಡಿ, ಹಾಯ್ ಹಾಯ್ ವೀರಣ್ಣ ಅಂಗಡಿ. ಈರ್ first time live ಬತ್ತಿನ ಅಂದತೆ. ಈರ್ ಕನ್ನಡನ ತುಳುವ ಗೊತ್ತುಜ್ಜಿ. ವೀರಣ್ಣ, ಒಂಜಿ ಲೈಕ್ ಕೊರ್ಲಿ. ವೀರಣ್ಣ ಬ್ರದರ್, ಒಂದು ಲೈಕ್ ಕೊಡಿ. ಹೇಗಿದ್ದೀರಿ ನೀವು? ಊಟ ಆಯ್ತಾ ನಿಮ್ದು? ಈರ್ ಕನ್ನಡನೇ ತುಳುವೆ? ತುಳು ಬರುತ್ತೆ ನಿಮ್ಗೆ? ವನಸಾಂಡೆ ಏಕೇನೊಂದುಲ್ಲೇರು ಶುಭಕ್ಕ. ವನಸಾಂಡ್ ಶುಭಕ್ಕ, ಎಂಕ್ಲೆಗ್ ಚಿಕನ್. ಸುಕ್ಕ. ಚಂದ್ರಾವತಿಯಕ್ಕ, ಎಂಕ್ ತಿಕ್ಕಿಜಿ ನೆಟ್ವರ್ಕ್ ಪನೊಂದುಲ್ಲೇರು. ಓ, ನೆಟ್ವರ್ಕ್ ತಿಕ್ಕಿಜಾ? ಅಲ್ಲೇ ಸರೋಜಕ್ಕ ಇಲ್ಲಗೆ ಚಂದ್ರ ಅಕ್ಕ ಹಾಯ್ ಪನೊಂದುಲ್ಲೇರು. ಸರೋಜಕ್ಕ, ಅರೆಗ್ಲೊಂಜಿ ಹಾಯ್ ಪನ್ಲೆ. ಚಂದ್ರಾವತಿ ಅಕ್ಕ, ರಕ್ಷಿತಕ್ಕ ಬಂದ್ರು. ಹಾಯ್ ರಕ್ಷಿತಕ್ಕ, ಸ್ವಾಗತ ರೇ ಲೈವ್. ಎಲ್ಲರೂ ವನಸಾಂಡೆ ದಾದಾ ಸ್ಪೆಷಲ್ ಗೆನಿ? ಶನಿವಾರ ದಾದಾ ಸ್ಪೆಷಲ್? ಸತೀಶ್ ಅನ್ನ ಹಾಯ್ ಪನೊಂದುಲ್ಲೇರು ಶುಭಕ್ಕ. ಸತೀಶ್ ಅನ್ನ, ಶುಭಕ್ಕ, ಆರ್ ನನ ಬರೋಡತ್ತೆ. ಆ ಪೊನ್ನು ತೋರ ಪೋತೇರಿ ನೀ ಇಲ್ಲ ಪಿರ ಬತ್ತೆರ ದಾದ ಗೊತ್ತ. ಅವಳೆ ಕುಳ್ಳಿಯರ. 14 ಜನ ಇಡುಡುಲ್ಲೇರು. ದಾಯಿ ಕೊಯ್ಬು ಬರ್ತಾರೆ ಬಲೆ, ಕಮೆಂಟ್ ಮಾಡ್ಲಿ. ಕೆಬಿ ಕೊರೊಡ್ಚಿ, ಬೆದುರು ಬತ್ತು ಪಾತೆರ್ಲೆ. ಸುಸ್ವಾಗತ ಪನೊಂದುಲ್ಲೇರ್ಲ ರಕ್ಷಿತಕ್ಕ. ರಕ್ಷಿತಕ್ಕ, ಕೋಡೆ ದೂರ ಪೋಯಿ ನೀರು? ಎಂಕೊಂಜಿ ಅತ್ತಿಗೆ ಬರ್ಪೆರಂದ್ ಬೇಗರೆ ಶುರು ಆಂಡ್ ಪನೊಂದುಲ್ಲೆ ರಾಜೀವ್ ಅಕ್ಕ. ಅಂದ. ತಿರ್ಗರೆ ಶುರು ಆಂಡ ರಾಜೀವ್ ಅಕ್ಕ ಇತ್ತೆ. ಓ, ದಾದೆ ಕಜಿಪ್ ಅಕ್ಕ ಪನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ. ಕೋರಿ. ಕಜಿಪ್ಪು ಚಿಕನ್ ಸಾಂಬಾರ್, ಚಿಕನ್ ಕಬಾಬ್. ಏ, ಸಾರು ಅಲ್ತೀರಿ ಸುಕ್ಕ. ಹಾ, ಚಿಕನ್ ಸುಕ್ಕ, ಚಿಕನ್ ಕಬಾಬ್. ಇದು ತಿಂದಿನರೇ ಗೊತ್ತು ಮಾರೆ, ಇಂಚಿನ ಕಜಿಪ್ಪು. ಚಂದ್ರ ಅಕ್ಕ ವನಸಾಂಡಕ್ಕೆ ಏನಂದುಲ್ಲೇರು. ನಮ್ಮ ನಿವಾಸ ಚಂದ್ರಕ್ಕ ಇರ ವನಸಾಂಡಕ್ಕೆ ಏನಂದುಲ್ಲೇರು ಶುಭಕ್ಕ. ನಮ್ಮ ನಿವಾಸ ಶುಭಕ್ಕ, ನಮ್ಮ ನಿವಾಸ ಚಾನೆಲ್ಗೆ ಏರ್ ಕನೆಕ್ಟ್ ಆತಿಜಾರ, ಆರ್ನ ಚಾನೆಲ್ ಒಂಜಿ ಕನೆಕ್ಟ್ ಆಲೆ ಅವೇ. ಅರೆಗ್ಲೊಂಜಿ ಸಪೋರ್ಟ್. ನಮ್ಮ ನಿವಾಸಗೊಂಜಿ ಕನೆಕ್ಟ್ ಆಲೆ. ಅರೆಗ್ಲೊಂಜಿ ಸಪೋರ್ಟ್ ಮಲ್ಪುಗ. ನಾಗೇಶನ್ನ ಬತ್ತಿಜೇರ್ ದಾನೆ ಪನಂದುಲ್ಲೇರು ಚಂದ್ರಾವತಿ ಅಕ್ಕ. ದಾದಾನ್ ಗೊತ್ತುಜ್ಜಿ, ತಿರುಗುತ್ತೆ ಪನಂದುಲ್ಲೇರು ಮಡಿಯಾಳಗ. ಓಹೋ. ತಿರುಗಾರ ಸುರಾಂಡ ಅಂಡ. ರಾಯ್ಪುರ ಬರ್ತೀನಿ. ತಿರ್ಗುನೇ ಪಲ ಇತ್ತು ನಾನೇ ಮಾರೆ. ಹಾಯ್ ಶುಭಕ್ಕ ಪನಂದುಲೇರು ಚಂದ್ರಾವತಿ ಅಕ್ಕಲ. ಶುಭಕ್ಕ ಹಾಯ್ ಪಂಡೇರವ ಯಾರ್ಲ. ಬಾಲೆ ಅಂದು ಪನೊಂದುಂಡು ಪಂಡೇರು ರಕ್ಷಿತಕ್ಕ. ಅಂದ ಅಂದ ಆಯ್ ಅಂದು ಪಂಡೆ. ಚಿಕ್ಕಿ ಚಿಕ್ಕಿ ನೋಡಿಲ್ಲ. ಫಿಶ್ ಫಿಶ್ ಸಾರುಗೆ, ಫಿಶ್ ಮೀನ್ ಸಾರುಗೆ ಶುಭಕ್ಕ. ಸೂಪರ್. ಶುಭಕ್ಕಾಗ ಮೀನು ಸಾರುಗೆ ಶುಭಕ್ಕ ಓಕೆ ಪಂಡೇರು. ಮೂಜಿ ಜನ ಉಲ್ಲಾರ ಇಡು. ನಮ್ಮ ನಿವಾಸ. ನೆಟ್ವರ್ಕ್ ಇಜ್ಜಿ ನಿಕ್ಲೆಗ್ ಪನೊಂದುಲ್ಲ ರಕ್ಷಿತಕ್ಕ. ಇಜ್ಜ ಕೇನುಜ ರಕ್ಷಿತಕ್ಕ. ನೆಟ್ವರ್ಕ್ ಲಾಯ್ಕ್ ಇತ್ತು, ನೆಟ್ವರ್ಕ್ ಮುಲ್ಪಂದ ಲಾಯ್ಕ್ ತಿಕ್ಕೊಂಡ ಮೀನ್ಸ್. ವಾಯ್ಸ್ ಕೇನುಜ. ಇನಿ ಬೇತ ಕೊಡ್ಡುಲ್ಲ. ದಾಯೆ ಸುಳ್ಳು ಪನ್ಪುನಿ ಪನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ. ಹಾ. ದಾದೆ ಸುಳ್ಳು ಚಂದ್ರಾವತಿ ಅಕ್ಕ? ನೆಕ ಪುಲಿ ಕಬಾಬ್ ಪನ್ಯ ಅಕ್ಕ. ದಾಯಿ ಸುಳ್ಳು ಪನ್ಪುನೆಂದು ಜ್ಯೋತಿ ಅಕ್ಕ ಬತ್ತಿ ರಾಯಿ ಮಾತ್ರೆಗಳ ಬನಂದುಲ್ಲೇರು. ಜ್ಯೋತಿ ಅಕ್ಕ ಬಾರಿ ಅಪರೂಪ ಆತೇರಿತ್ತೆ. ಜ್ಯೋತಿ ಅಕ್ಕ ಎಂಚೊಲ್ಲಾರು ವನಸಾಂಡೆ ದಾದಾ ಸ್ಪೆಷಲ್ ಜ್ಯೋತಿ ಅಕ್ಕಾಗ. ಹೊರ ಸ್ಟಾಪ್ ಆಂಡಿ, ಹೊರ ಸ್ಟಾಪ್ ಆಂಡೆ. ನಿಮ್ಮಲ್ಲಿ ನೆಟ್ವರ್ಕ್ ಪ್ರಾಬ್ಲಮ್ ಪನಂದುಲ್ಲೇರು ಮಡಿಯಾಲಗ. ಹೌದು ಬ್ರದರ್, ನಮ್ಮಲ್ಲಿ ನೆಟ್ವರ್ಕ್ ಪ್ರಾಬ್ಲಮ್. ಜಾಗ ಚೇಂಜ್ ಮಲ್ದೆ. ಸೌಖ್ಯ ಅನ್ನ ಪನಂದುಲ್ಲೇರು ಜ್ಯೋತಿ ಅಕ್ಕ ಅಂದೆ. ದಾದಾ ಸ್ಪೆಷಲ್ ಜ್ಯೋತಿ ಅಕ್ಕಾಗ. ಜೋಕ್ಲು ಎಂಚುಲ್ಲೇರು? ಜ್ಯೋತಿ ಅಕ್ಕ ನಮಸ್ತೆ ಪನೊಂದುಲ್ಲೇರು. ಸರೋಜ ಅಕ್ಕ ಇರೆಗ್ ನಮಸ್ತೆ ಪಂಡಿರ್ತಲೆ. ಹಾಯ್ ಜ್ಯೋತಿ ಅಕ್ಕ ಪಂಡೇರು ಚಂದ್ರಾವತಿ ಅಕ್ಕಲ. ಜ್ಯೋತಿ ಅಕ್ಕಾಗ ಮಾತೆರ್ಲ ಹಾಯ್ ಪನೊಂದುಲ್ಲೇರು. ಜ್ಯೋತಿ ಅಕ್ಕ ಈರ್ಲಾಗ್ಲೆ ಕೊಂಚ ಹಾಯ್ ಪನ್ಲೆ. ಬಾರಿ ಅಪರೂಪ ನಂಚ. ಬಾರಿ ಅಪರೂಪತ ಜ್ಯೋತಿ ಅಕ್ಕ. ಅಂಚ ಜ್ಯೋತಿ ಅಕ್ಕಾಗ ಪೂರ ಹಾಯ್ ಪನೊಂದುಲ್ಲೇರು. ಮಾತೆರ್ಲ ಬುಲೆಟ್. ವನಸಾಂಡ್ ಚಿಕನ್ ಇಡ್ಲಿ. ಓ, ಸೂಪರ್ ಸೂಪರ್. ಅವೆಂಚ ಜ್ಯೋತಿ ಅಕ್ಕ ಚಿಕನ್ ಇಡ್ಲಿ ಮಲ್ಪಿನಿ? ಜ್ಯೋತಿ ಅಕ್ಕ ಎಂಕ್ಲೆಗ್ಲ ಪನ್ಲೆ, ಅವು ಚಿಕನ್ ಇಡ್ಲಿ ಅಂಚ ಮಲ್ಪುನಿ? ಯೂಟ್ಯೂಬ್. ಎಂಗ್ಲ ವಿಡಿಯೋ ಮಲ್ತ್ ಪಾಡ್ಗಂದು ಚಿಕನ್ ಇಡ್ಲಿ ಎಂದು. ಮಾತೆರೆಗ್ಲ ಹಾಯ್ ಪಂಡೇರು ಒಂಜೇ ಶಬ್ದೋಡು ಜ್ಯೋತಿ ಅಕ್ಕ. ಜ್ಯೋತಿ ಅಕ್ಕಾಗ ಗಮ್ಮತ್ತಿನಿ ಪನಂದುಲ್ಲೆ ರಕ್ಷಿತ ಅಕ್ಕ. ಅಂದಾಂದು ಜ್ಯೋತಿ ಅಕ್ಕಾಗಿನಿ ಗಮ್ಮತ್ತು. ಜ್ಯೋತಿ ಅಕ್ಕ ಓಕೆ ಪನಂದುಲ್ಲೇರು. ಮಡಿಯಾಲಾಗ ತೆಲ್ತೊಂದುಲ್ಲೇರು. ಅರೆ ಕೊಂಚ ತೆಲ್ಕೆ ಬತ್ತುಂಡು. ಚಿಕನ್ ಇಡ್ಲಿ ಅಂಡೆ. ಚಂದ್ರಾವತಿ ಅಕ್ಕ ಪನಂದುಲ್ಲೇರು ಜ್ಯೋತಿ ಬೆಳಗಿ ಬರಲಿ ಪನಂದುಲ್ಲೇರು. ತುಲೆ ಜ್ಯೋತಿ ಅಕ್ಕ. ಚಂದ್ರಾವತಿ ಅಕ್ಕ ಪಂಡೇರು ಜ್ಯೋತಿ ಬೆಳಗಿ ಬರಲಿ ಎಂದು. ಎಲ್ಲಲ್ಲ ಉಂಡು. ಜ್ಯೋತಿ ಅಕ್ಕ ಚಿಕನ್ ಇಡ್ಲಿ ಅಂಚೆ ಮಲ್ಪುನಿ? ಆ ಚಂದ್ರಾವತಿ ಅಕ್ಕ ಕೇನುಂಡು ಪನೊಂದುಲ್ಲೇರು. ಓಕೆ ಓಕೆ, ಕೇನುಂಡೆ. Okay, thank you. ನಾಗೆ ಇಂಬೆರ್ನ ಸತೀಶನ ಬದಲು ಕೇಂಡು ಬಂದಿರ. ಸತೀಶನ ಅಡಿಗೆ ಅಂತಂದಿಲ್ಲ. ಐದು ಜನ ಅಲ್ಲ. ಪೋಲಿ ದೊಡ್ಡ ದೊಡ್ಡ ಪೋಲಯ್ಯ ಚೇಚುದನ ಹುಚ್ಚರನ್ನ ಚೇಚು ಚೇಚು. ಸರೋಜಕ್ಕೇನಂದಿಲ್ಲ ರಕ್ಷಿ ಕೋಡೆ ಓಲು ಇತ್ತದೆ ಎಂದು. ಅಲ್ಲಿ ಬೈದು ಅಲ್ಲ. ರಕ್ಷಿತಕ್ಕ ಸರೋಜಕ್ಕೇನು ಬೇರ್ತುಲೆ ಓಲಿತ್ತದೆ ಎಂದು. ರಕ್ಷಿತಕ್ಕೆ ಜರ. ರಕ್ಷಿತಕ್ಕೆ ಇಜ್ಜಾರ ಅರ್ಪೋಯರ ಹಾ ಉಲ್ಲೇರು. ಕೋಡೆ ಅನ್ ಬಿಸಿ ಇತ್ತೆ ಪನಂದುಲೆ ಸರೋಜಕ್ಕ. ತುಲೆ ಕೋಡೆ ಅನ್ ಬಿಸಿ ಇತ್ತೆ ಅಂದ್. ಇರೆಗ್ದಾದೆ ಕಜಿಪನ್ನ ಕೆನಂದುಲೇರು ಜ್ಯೋತಿ ಅಕ್ಕ. ಎಂಕ್ ಚಿಕನ್, ಎಂಕ್ಲ chicken chicken chicken. ಸುಕ್ಕಲ ಪುಂಡಿಲ chicken. Chicken ಸುಕ್ಕ, ಚಿಕನ್ ಪುಂಡಿ, ಚಿಕನ್ ಕಬಾಬ್. ಓ ಚಿಕನ್ ಪುಂಡಿ ಆತ್ತು, ಸಾರಿ, ಅರಿತ ಪುಂಡಿ. ಕಬಾಬು, ಸುಕ್ಕ, ಪುಂಡಿ. ಜ್ಯೋತಿ ಅಕ್ಕ ಕೋರಿದ ಇಡ್ಲಿ ಆತೆ, ಎಂಕ್ ಕೋರಿದ ಪುಂಡಿ. ಕೋರಿ ಪುಂಡಿ. ಕೋರಿ ಪುಂಡಿ. ಕಬಾಬ್. ಬೊಕ ಕಬಾಬು. ಆಜಿ ಜನ ಇಡುಲ್ಲೇರು. ಕೆಂಚಡ್ಡಿ ಬತ್ತೇರು ಪುರ್ರ. ಕೆಂಚಡ್ಡಿ ರಡ್ಡು ಸರಿ ಅಂಡ್ ಪುರ್ರ. ಮೀಂದ ಪಾಯಸ ಮಲ್ತಿ ಲೆಕ್ಕ ಚಿಕನ್ದ ಇಡ್ಲಿ ಮಲ್ಪುನಿ ಪನೊಂದುಲ್ಲೇರು ಚಂದ್ರಾವತಿ ಅಕ್ಕ. ಮೀಂದ ಪಾಯಸ ಮಲ್ತಿ ಲೆಕ್ಕ ಚಿಕನ್ದ ಇಡ್ಲಿ ಮಲ್ಪುನಿಗೆ. And and Rakesh brother and. ಮೂಜಿ ಪುರ್ರ ಕೋರಿಪುಂಡಿ ಸೂಪರ್ ಪನೊಂದುಲ್ಲೇರು ಜ್ಯೋತಿ ಅಕ್ಕ. ಅಂದಂದು ಕೋರಿಪುಂಡಿ ಸೂಪರ್. ರಕ್ಷಿತಕ್ಕ ಇರೆಗ್ಲ ಕೆಪ್ಪು ಮುಪ್ಪು ಆಪುಂಡಿ ಪನೊಂದುಲ್ಲೇರು. ಅಂದ ಅಂದ್ ರಕ್ಷಿತಕ್ಕ, ಪ್ರಾಯಾಂಡತಿ ಕೆಪ್ಪು ಮುಪ್ಪು ಆಪುಂಡು ದಾದ ಮಲ್ಪುನಿ ಪನ್ಲೆ. ಪ್ರಾಯನಾಗ ಇರೆಗ್ಲ ಗೊತ್ತಾಪುಂಡು. ಇರೆಗ್ಲ ಅಂಚನೆ ಆಪುಂಡು ಅವೇ ಕೆಪ್ಪು ಮುಪ್ಪು. ಎಂಕ್ ಮಾತ್ರ ಇತ್ತೆ ಎಂಕ್ ಪನ್ಪರ್ ಇರು. ಇರೆಗ್ ಪ್ರಾಯನಾಗ ಇರೆಗ್ಲ ಕೆಪ್ಪು ಮುಪ್ಪು ಆನ ಗೊತ್ತಾಪುಂಡು. ಅಪ್ಪಗ ಯಾನ್ ಪನ್ಪೆ. ಇದೇ ಗೊತ್ತಾಡ ಅಪ್ಪಾಗ. ಸರೋಜಕ್ಕ ಯಾನೆ ಇಜ್ಜಿಂಡ ಕೋಲ ಎಲ್ಲ ಕೋಲ ಎಲ್ಲ ಯಾನೆ ಇಜ್ಜಿ ದಾದೆ. ಸರೋಜಕ್ಕ ಯಾನೆ ಇಜ್ಜಾಂಡ್ ಕೋಲ ಎಲ್ಲೆ ಕೋಲ ಯಾನ್ ಇಜ್ಜಿ. ಆ ಎಲ್ಲೆಲ್ಲ ಕೋಲ ಉಂಡು. ಎಲ್ಲೆಲ್ಲ ಇಜ್ಜಾರ? ಯಾನ್ ಇಜ್ಜಾಂಡ್ ಕೋಲ ಎಲ್ಲೆ ಕೋಲ ಯಾನ್ ಇಜ್ಜಿ ಪನಂದ್ರೆ ಎಲ್ಲೆಲ್ಲ ಕೋಲ ಉಂಡಿಗೆ. ಹಾ ಸತೀಶ್ ಅಣ್ಣ ಬತ್ತೇರು. ಹಾಯ್, ಲೈಕ್ ಕೊರ್ತೆ ಪನಂದುಲೇರು. ಹಾಯ್ ಸತೀಶ್ ಅಣ್ಣ, ಹೇಗಿದ್ದೀರಿ? ಕನ್ನಡ. ಊಟ ಆಯ್ತಾ ಸತೀಶ್ ಅಣ್ಣ ನಿಮ್ದು? ಏನು ಸ್ಪೆಷಲ್? ಸ್ವಾಗತ ರೀ ಲೈವ್ ಗವಿ. ನನ್ನ ಕೋರಿಲ ಇಜ್ಜಿ, ಬೋರಿಲ ಇಜ್ಜಿ, ದಾಲ ಇತ್ತನಲ್ಪ ಪ್ಯೂರ್ ದಾಯೆ. ದಾಲ ಇತ್ತಂಡಲ ಪ್ಯೂರು ದಾಯೆ ಪನೊಂದುಲ್ಲೆರ್ ಕೆಂಪು ಚಡ್ಡಿ. ಹಾ, ಕೆಂಪು ಚಡ್ಡಿ ಇರೆಗ್ ಡಯಟ್ ಆತೆ. ಅರೆ, ಡಯಟ್. ಇರ್ ಕೆಂಪು ಚಡ್ಡಿ ಏಪ ಪಾಡ್ರ ಶುರು ಮಾಡ್ತಾರ ಐರ್ದು ಬೊಕ್ಕ ಇರೆಗ್ ಡಯಟ್ ಮಾರ್ರೆ. ಸರೋಜಕ್ಕ ಹಾಯ್. ಸತೀಶ್ ಪನೊಂದುಲ್ಲೆರ್ ಸರೋಜಕ್ಕ. ರಕ್ಷಿತಕ್ಕ ಅಂದ್ ಅಂದು ಪನೊಂದುಲ್ಲೆರ್. ಅಂದ್ ಅಂದ್, ಇರೆ ಪ್ರಾಯನ ಗೊತ್ತಾಪುಂಡವೇ. ಅಣ್ಣನಕುಲೆ ಅಕ್ಕನಕುಲೆ ಪೂರ ಹಾಯ್ ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ. ಸವಿತಕ್ಕ ಬತ್ತೇರು. ಹಾಯ್ ಸವಿತಕ್ಕ, ಎಂಚೊಲ್ಲಾರು? ಅರ್ಲ. ಲೈವ್ಗೆ ಸ್ವಾಗತ ಸವಿತಕ್ಕ. ಕೋಡೆ ಬೈದಿರನ್ ಸವಿತಕ್ಕ. ಒನಸಾಣೆ ಸವಿತಕ್ಕನ ದಾದಾ ಸ್ಪೆಷಲ್? ಬಂದರು ಬಂದರು ಬಾಬಾ ಬಂದರು ಪನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ. ಹಾಯ್ ಸರೋಜಕ್ಕ ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ. ಜಿಮ್ಗೂ ಪೋವೊಂದುಲ್ಲೆ, ಶಿಸ್ತು ಆದ್ ಡಯಟ್ ಪಾಲನೆ ಮಲ್ಪೊಡು ಪನೊಂದುಲ್ಲೆರ್ ಕೆಂಪು ಚಡ್ಡಿ. ಓಕೆ ಓಕೆ, ಇರು ಡಯಟ್ ಮಲ್ಪುಲೆವೆ. ಜಿಮ್ಮು ಬೋಲೆ. ಜಿಮ್ಗೆ ಪೋವೊಂದುಲ್ಲಾರಾ? ಓಕೆ ಓಕೆ. ಪೊನ್ನು ತುಯ್ಯಾರೆ ಕೇನೊಂದುಲ್ಲೆರ್ ಸತೀಶ್ ಅಣ್ಣ. ಚಂದ್ರಾವತಿ ಅಕ್ಕ ಕೇನೊಂದುಲ್ಲೆರ್ ಪೊನ್ನು ತುಯ್ಯಾರೆ ಎಂದ್. ಸತೀಶ್ ಅಣ್ಣ ಅತ್ತಿಗೆ ಬೇಗೋಡೆ ಬರ್ಪೆರ ಕೇನೊಂದುಲ್ಲೆರ್ ರಕ್ಷಿತಕ್ಕ. ಸತೀಶ್ ಅಣ್ಣ ಅತ್ತಿಗೆ ಬೇಗೋಡೆ ಬರ್ಪೆರ ಕೇನೊಂದುಲ್ಲೆರ್ ತುಲೆ ರಕ್ಷಿತಕ್ಕ. ಸವಿತಕ್ಕ ವನಸಾಂಡ್ ಕೇನೆ ಕಡ್ಲೆ ಪನೊಂದುಲ್ಲೆರ್. ಸೂಪರ್. ಕೇನೆಲ್ಲ ಕಡ್ಲೆ ಲಾಗ್ಯಾರೆಗ್. ದಾದಾ ಅತ್ತಿಗೆ ಸಿಸ್ಟರ್ ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ. ಅತ್ತಿಗೆ ಬೇಗ ಹಾಕ್ತೀರಾ? ಅತ್ತಿಗೆ ಬೇಗ ಬರ್ಪೆರ ಅಂದ್ ಕೇನ್ನಿ ರಕ್ಷಿತಕ್ಕ ಸತೀಶ್ ಅನ್ನಡ. ಬಾರಿ ಬಂಗ ಆಪುಂಡಿಯೇ ಬಾಯಿ ಕಟ್ರೆ. ನಿಖಲ್ ಪೂರ ಕೋರಿ ತಿನ್ನಾಗ ಯಾನ್ ಪಶುತ್ತ ಲೆಕ್ಕ ಚಪ್ಪೆ ಚಪ್ಪೆ ತಿಂತೆ ತಿನ್ರೆ ಪನೊಂದುಲ್ಲೆ ರಾಕೇಶ್ ಬ್ರದರ್. ಅಂದಿಯೇ ದಾದ ಮಲ್ಪುನು? ಡಯಟ್ ಮಲ್ಪುನ ಕಷ್ಟ ಆಪುಂಡತೆ ಬ್ರದರ್. ಒಂಜಿ ತಿಂಗಳು. ದಾದ ಮಲ್ಪುನು ಪನ್ಲೆ. ಸಮ ತಿಂದಿಲ್ಲ ಜಿಮ್ ಮತ್ತೊಂದಿತ್ತೆ. ಇರೆಗ್ ಮದಿಮೆಗೆ ಅಂಚ ಬೇಗಡೆ ಬರ್ಪೆರ ಅಂದ್ ಕೇನ್ನ ಪನೊಂದುಲ್ಲೆ ರಕ್ಷಿತಕ್ಕ. ಇಬ್ರು. ಕಾಕತ್ತು ಮಗ ತೆಪ್ಪು. ಲೈಕ್ ಕೊಡಿ. ಕಾಕ ಕಾಕ. ಈರ್ ಪರ್ಪಿನೆ ಬುಡ್ರೆ ವಾ ನಮೂನೆ ಗಟ್ಟಿ ಮನಸ್ಸು ಮಲ್ತಾರು ಪನೊಂದುಲ್ಲೆರ್. ಪರ್ಪಿನೆ ಬುಡ್ರೆ ದಾಲೆಜ್ಜಿ, ಪರ್ನಿ ಹೆಜ್ಜಿ ರಾಕೇಶ್ ಬ್ರದರ್, ಪರ್ನೆ ಇಜ್ಜಿ. ಪರ್ಪಿನಂಡಲ ಬುಡಲೆ ಡಯಟ್ ಮಲ್ಪರ ಕಷ್ಟ ಆತ ಮಾರ್ರೆ. ರಾಕೇಶ್ ಅಣ್ಣ, ಪರ್ಪಿನ ಬುಡ್ರ ಅಂಡಲ ಇಂಚನಲ್ ಬುಡ್ಲೆ ಡಯಟ್ ಮಲ್ಪಡು, ತಿನಂದೆ ಕುಲ್ಲುನ ಕಷ್ಟ ಆತ ಮಾರ್ರೆ. ಕೆಟ್ಟಿ ಮಾತಾಡ. ಸತೀಶಾನೆ ಪನೊಂದುಲ್ಲೆರ್ ಏರ್ ಪನ್ನೀರೆಗ್ ಸಿಸ್ಟರ್ ಮದಿಮೆ ಅಂದು ಪನೊಂದುಲ್ಲೆ. ರಕ್ಷಿತಕ್ಕ ಪಂಡೇರು ಚಿಕ್ಕಮ್ಮ ಪನೊಂದುಲ್ಲೆರ್. ಚಿಕ್ಕಮ್ಮನ ಮಿತ್ತ್ ಪಾಡಿಯೆರ್ ರಕ್ಷಿತಕ್ಕ. ತೂಲೆ ಸತೀಶಣ್ಣ, ಚಿಕ್ಕಮ್ಮ ಬನ್ನಿಗೆರೆಗ್ ಮದಿಮೆ ಅಂದು. ಸವಿತಕ್ಕ ದಾನೆ ಬೊಕ್ಕ ಪನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ. ಹಾಯ್ ಚಿಕ್ಕಮ್ಮ ಪನೊಂದುಲ್ಲೆರ್ ಸತೀಶನ್ನೆ. ಸವಿತಕ್ಕ ಎಡ್ಡೆ ಅಕ್ಕ ಪನೊಂದುಲ್ಲೆರ್. 14 ಜನ ಉಲ್ಲೆರ್. ಅಪ್ಪು ದೀಲಪ್ಪು ಕಾಕತ್ತು ಕಾಕತ್ತವು ಎಲ್ಲಿಂದ ಬರ್ಲಿ? ಚಿಕ್ಕಮ್ಮ ಬೊರ್ಚಿ ಬಂತೇರ್ ಎಂಕ್ ಮದಿಮೆ ಆಪುನು ಸಿಸ್ಟರ್ ಪನೊಂದುಲ್ಲೆರ್. ಪೋತುಡ್ರಂಡಿ. ರಕ್ಷಿತ ಕದುಲೆ ಚಿಕ್ಕಮ್ಮ ಬೊರ್ಚಿ ಬಂತೇರಿಗೆ ಮದಿಮೆ ಆಪುನ. ಅವು ಆತು ಸುಲಭ ಅತ್. ಎಂಕ್ ಕೋರಿ ತಿನ್ಪುನ ಚಟ. ಹೊರಡೆ ಅರ್ಧ ಕೆಜಿ ಕೋರಿ ಯಾನ್ ಖಾಲಿ ಮಲ್ತೊಂದಿತ್ತೆ ಇಲ್ಲಲ್ ಪನೊಂದುಲ್ಲೆರ್. ಅತೆ ಅವ್ವೆ ಮಾರೆ ಕಷ್ಟ ಆಪುನಿ. ರಾಕೇಶ್ ಬ್ರದರ್, ಏಪ ಮುಟ್ಟ ತಿನ್ರೆ ಇಜ್ಜಿ ನನ? ಅಪ್ಪು ನೀನೇ ಗಡ ಬಡ ಗಡ ಬಡ ಅಂತ. ಒಂದು ಬಡ ಬಡ ಎರಡು ಬಡ ಬಡ ತಿಂತು ಬಡ. ಕೆಜಿ ಸ್ವಲ್ಪ ಕೆಜಿ ಆತುಂಡು. ಓ, ಇದು ಸ್ವಲ್ಪ ಕೆಜಿ ಉಲ್ಲಾರೆ. ಎಂಕೊಂತೆ ಕೊರ್ಲೆ ಮಾರಾಯ್ಟ್ ಅರ್ಧ ಕೆಜಿ. 90 ಕೆಜಿ. 90 ಕೆಜಿ ಉಲ್ಲಾರ ಇರು. ಅಂಚಂಡ ಇರು ತೂಂಡೈತೆ ಎಂಚೆಪ್ಪಾರು ಮಾರ್ರೆ. ನೆಟ್ವರ್ಕ್ ಇಶ್ಯೂ ಉಂಡು ಪನಂದುಲ್ಲೇರು ಜ್ಯೋತಿ ಅಕ್ಕ. ಕಂಬುಲಾಗ್ ಪೋತಿಜಾರ ಇರ್ಲ ಕೇನಂದುಲ್ಲೇರು ಚಂದ್ರಾವತಿ ಅಕ್ಕ. ಎನ್ನ ವೆಯ್ಟ್ ಅಂದ ಅಂದ್ ಈರ್ನ ವೆಯ್ಟ್ ಸ್ವಲ್ಪ ಕೆಜಿ ಉಂಡತ್ತ ಮಾರ್ರೆ. ಫ್ರೈ ಉಂಡೆ ಅನ್ನ ಒನಸುಗ್ ಬರ್ಪೆ ಪನಂದುಲ್ಲೇರು ಸತೀಶ್ ಅಣ್ಣ. ಬಲೆ ಬಲೆ ಸತೀಶ್ ಅಣ್ಣ, ಫ್ರೈ ಮುಗ್ಗಿದುಂಡು. ಚಿಕನ್ ಸುಕ್ಕ. ಚಿಕನ್ ಸುಕ್ಕಲ ಕಬಾಬ್ ಉಂಡು, ಬಲೆ ಬಲೆ. ಪುಂಡಿ ಉಂಡು. ಆ ಹೈಟ್ಲಾ ಉಲ್ಲೆ ಪನರ 5.9 ಅಂದೆ. ಅಂಚಂಡೇರು ಆತ ಸಮಸ್ಯೆ ಬಂಡ ವೈಟ್ ಜಾಸ್ತಿ ಇಲ್ಲ. ಹೈಟ್ ಕರೆಕ್ಟ್ ಉಲ್ಲಾರ ಆಲೆ ಕೊಡು, ವೈಟ್ ಜಾಸ್ತಿ ಆತರ ಅಂದಿರು. ತೂಕ ತೂಕ. ಅಂಡ ಹೈಟ್ ವೈಟ್ ಒಂಜೆಲ್ಲ ಕಿಪ್ಪಯಾರ, ಒಂಚೂರು ವೈಟೇ ಜಾಸ್ತಿ ಇಲ್ಲಾರ ಅಂದತಿ. ಹೈಟ್ ವೈಟ್ ಒಂಜೆ ಲೆಕ್ಕ ಸೂಪರ್ ಆತ ತೂವಾರ. ಬೆಕ್ಕು ತೋರಿಪರ ಅಲ್ಲಿಯ. ಚಂದ್ರಾತಕ ಕೇನಂದುಲ್ಲೇರು ಪೊನ್ನು ಎಂಚ ಉಲ್ಲೇರ್ಗೆ ಕೇನಂದುಲ್ಲೇರು ಸತೀಶ್ ಅನ್ನಡ. ಬಾರಾಡಿ ಕಂಬಲನ್ನ ಇನ್ನಿ ಜ್ಯೋತಿ ಅಕ್ಕ, ಇನಿ ಬಾರಾಡಿ ಕಂಬಲನ ಅತ್ತೋಡ ಬಾರಾಡಿ ಕಂಬಲ ಏಪ ಬತ್ತುಂಡ. ಯಾನ್ ಪೋಪೆ ಮಾರೆ ಬಾರಾಡಿ ಕಂಬಲಾಗ್, ಎಂಕ್ ಗೊತ್ತಂತೇನೆ ಅಂಡ ಈ ಸರಿ ನನ ಅವಡ ಅಂದು. ಚರ್ಂಬುರಿ ಕೊನಪ್ಪೆ ಪಂಡು ಪೋತಿನ ಸಿಸ್ಟರ್ ಇನಿ ಬತ್ತೀರ್ ಪನಂದುಲ್ಲೇರು ಸತೀಶಣ್ಣ. ಅಂದ ಅಂದ್ ಸತೀಶಣ್ಣ ಚರ್ಂಬುರಿ ಕೊನಪ್ಪೆ ಅಂದ್ ಪಂಡದ್ ಪೋತೇರು, ಅದಾನೆಟ ಇಜ್ಜೇರು. ಚರ್ಂಬುರಿ ಕನಪ್ಪೆ ಪೋತಿನಾರು ಇನಿ ಬತ್ತಂತುಲೆ. ಅಂದೆ ರಾಕೇಶ್ ಬ್ರದರ್, ಸತ್ಯನೇ. ಒಡೆ ಮುಟ್ಟ ಕೋರಿ ಪಂಡ ಪಜ್ಜಿ ಕೋರಿ ಮಾಸ ತಿನ್ನೊಂದಿತ್ತೆ ಮೂರು ನಾಗ ಅಂದೆ ಸುಲ್ಲಾಯೆ. ರಾಕೇಶ್ ಅಣ್ಣ ಅಂದ ಸುಲ್ಲ ಇರು ಕಾಮಿಡಿ ಮಲ್ಪರದಾದ ಅದು ಸತ್ಯನ. ಎಂಚಿನೇ ಬಜ್ಜಿ ಕೋರಿ ಮೂರ್ನಗ ಉಲ್ಲ. ಚಂದ್ರಾತಕ ಸೇಮೆ ದಡ್ಡಿ ಬತ್ತಿಜೇರ ದಾನೆ, ಸೇಮೆ ದಡ್ಡಿ ಇತ್ತೆರತೆ. ಚಂದ್ರಾತಕ ಎಕಡೆ ಇತ್ತೇರು, ದೂರ ಪೋಯರು ಸರೋಜಕ್ಕ. ಪಂಜಿದ ಮಾಸಲ ತಿನ್ನೊಂದು ಇಪ್ಪುನಾಗ ಬೊಲ್ದು ಪೀಸ್ ಪಜ್ಜಿ ಪಜ್ಜಿ ತಿನ್ನೊಂದಿತ್ತೆ ಅವನೊಂದು. ಇನ್ನ ಕಾಮಿಡಿ ಸತ್ಯ ಇನ್ನೊಂದು ಗೊತ್ತಾಪುಜಿ ಎಂಕ್. ಅಂಚಂಡ ಎಲ್ಲ ತಿನ್ಪೆ ಅಲ್ಲ ತೋರ ಪಜ್ಜಿ ಮಾಸ ತಿಂಡ ತೋರ ಆಪುಂಡತೆ. ತೋರದ ರಕ್ಕ ಸಪುರ ಆಡುಂದು, ಸಪುರ ಆಡುಂದು, ಸಪುರ ಅಂಡೆ ಲೈಕ್ ಮಾರ್ರೆ. ಯಾನ್ ಫುಲ್ ಸಪುರ ಮಾರ್ರೆ ರಾಕೇಶ್ ಬ್ರದರ್, ಯಾನುಂಡತೆ ಫುಲ್ ಸಪುರ ಅಂಚೆ ತೋರ. ಅಂಬೇಡ ಪರ ಅದ ಕ್ಲೀನಿಂಗ್ ಪುರ ಆಡತ್ತ. Full live video editing, video upload ಪೂರ ಸತೀಶ್ ಅಣ್ಣ ಇಲ್ಲಡೆ 4 ದಿನ ಅಲ್ಲ. ಫುಲ್ ಸತ್ಯ ಸಣ್ಣ ಇಲ್ಲ. ಫುಲ್ ಸತೀಶ್ ಅಣ್ಣನೇ ಪೂರ. ಸತ್ಯ ಪೂರ ಹತ್ತು ಅಂಚ ಮೂರ್ನಾಗ ಒಂಜೊಂಜಿ ಪೀಸ್ ಬಾಯಿಗ್ ಪಾಡೊಂದು ಇತ್ತೆ ನಂಬೆರ್ ನಿಕ್ಲೆಡ್ದ್ ಸಾಧ್ಯನೇ ಇಜ್ಜಿ ಬುಡ್ಲೆ ಆಂಡ ಉಂದುವೆ ಅಂದು ಪನೊಂದುಲ್ಲೆರ್ ಅಂದ್ ಅಂಚಂಡ ಆದಿಪ್ಪೊಡು. ಸತ್ಯ ಪೂರ ಹತ್ತಿಗೆ ಆಂಡ ಮೂರುನಾಗ ಒಂಜೊಂಜಿ ಪೀಸ್ ಬಾಯಿಗ್ ಪಾಡೊಂದು ಇತ್ತೆ ನಂಬೆರೆ ನಿಕ್ಲೆಡ್ದ್ ಸಾಧ್ಯನೇ ಇಜ್ಜಿ ಬುಡ್ಲೆ ಆಂಡ ಉಂದು ಅಂದ್ ಪನೊಂದುಲ್ಲೆರ್ ರಾಕೇಶ್ ಬ್ರದರ್. ಅಂದೇ ಮಾರ್ರೆ. ಜ್ಯೋತಿ ಅಕ್ಕ ಎಂಕುಲ್ ಪೂರ ತೋರ ಬೊರ್ಚಿ ಬಂಡಲ ಆಪ ಪನೊಂದುಲ್ಲೆರ್ ಜ್ಯೋತಿ ಅಕ್ಕ. ಕರೆಕ್ಟ್. ಅಂದೆ ಎಂಕ್ ತೋರ ಬೋರ್ಡ್ ಬಂಡಲ ಆಪುಜಿ ಮಾರ್ರೆ. ಜ್ಯೋತಿ ಅಕ್ಕ ಮುರ ನೀರ್ನ ಅಕ್ಕ ತಿಕ್ಕೇರಿ ಎಂಕ್ಲೆ ಕಾರ್ಲಾಡ್. ಜ್ಯೋತಿ ಅಕ್ಕ ಉಲ್ಲಾರಿ, ಆರ್ ಕೇಂಡೇರು ಮಾರ್ರೆ, ಎನ್ನ ಮಿಸ್ಸಸ್ ಡವ್ವೇರು ಕೇಂಡೇರು ಅರೆಗ್ ಅಕ್ಷರಿ ಅಂಡ ಅಂದು. ಅಂದು ಮಾರ್ರೆ, ಎಂಕ್ ನಾಚಿಗೆ ಅಂಡ್ ಗೊತ್ತುಂಡಿ. ಚಂದ್ರಾತಿ ಅಕ್ಕ ಕ್ರಿಸ್ಮಸ್ ಅವೇ ಪನೊಂದುಲ್ಲೆರ್ ಅಂದೆ. ಕ್ರಿಸ್ಮಸ್ ಅಂದ್ ಕ್ರಿಸ್ಮಸ್ ಯಾನ್ ಖುಷಿಟ್ ಇಪ್ಪೊಡು ಅಂದು ಆಸೆ ಇಜ್ಜೆ ನಿಕ್ಲೆಗ್, ಮದಿಮೆ ಆಲೆ ಪನ್ಪರ್. ಓಹೋ, ಇರ್ ಕುಸಿ ಟಿಪ್ಪಡೊಂದು ಆಸೆ. ಇರ್ ಕುಸಿ ಟಿಪ್ಪುಲೆ ಸತೀಶ್ ಅಣ್ಣ, ಮದ್ಮೆ ಆದ ಕುಸಿ ಟಿಪ್ಪುಲೆ ಮಾರ್ರೆ. ಮದ್ಮೆ ಕೊಡಿ. ಸತೀಶ್ ಅಣ್ಣ ಒರಿಯ ಸಿಂಗಲ್ ಆದ ಕುಸಿ ಟಿಪ್ಪುನು ಬಡ್ಚಿ, ಮದ್ಮೆ ಆದ ಕುಸಿ ಟಿಪ್ಲೆ ಸತೀಶ್ ಬ್ರದರ್. ಅವೇ ಆ ಜ್ಯೋತಿ ಅಕ್ಕ ಉಲ್ಲಾರೆ. ತೋರ ಆವಡ್ಚಿ, ಸುಖ ಇಪ್ಪುಜಿ ಜೀವಾಗ ಪನಂದುಲ್ಲೆ ರಾಕೇಶ್ ಬ್ರದರ್. Correct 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 point. ಅನ್ನ ಅವ್ವಂದು ಎನ್ನಲೆ ಕೊಡಿ ಅನಿತ ಈತ ಸಪ್ರನ್ನಲ್ಲ ಒಂಜಿ ಜೀವ ಒಂಜಿ ಸರಿ ಸರಿ ಮಾ ಉಲ್ಲೆ ಮಾರ್ರೆ. ఒక ನನದಾದ ಅಂದ್ ಗೊತ್ತು ಜನ ಒಂಚೂರು ತೋರ ಆವಡುಂದು ಆಸೆ. ಆ ಜ್ಯೋತಕ್ಕ ಕೇನಂದುಲ್ಲೇರು, ಅಕ್ಕ ದಾದಾ ಬಂಡೇರು ಕೇನಂದುಲ್ಲೇರು. ಅಕ್ಕದಾಲ ಪಂತಿಜೇರಿ ಎನ್ನ ಮಿಸ್ಸಸ್ಡ ಕೇಂದೇರು ಕೇಂಡೇರು ಅವ್ವೇರು ಕೇಂಡೇರು. ಆಚೆ ಇಂಕೊಂಚೂರು ನಾಚಿಗೆ ನಾನು ಸಪುರತ್ತ ಅಲ್ಲಿ ತೋರತ್ತ. ಅಂಚೆ ಇಂಕೊಂಚೂರು ನಾಚಿಗೆ ಅಂಡಿ. ಬೊಕ್ಕ ಸ್ವೀಟ್ ಪೂರ ಕೊರಿಯರ್, ಬೊಕ್ಕ ಖುಷಿ ಅಂಡು. ಆರ್ ದೀಪಾವಳಿಗೆ ತಿಗಿದಿತ್ತರಿ ಇರ್ದ ಪಂದಿಪ್ಪೇರತೆ. ಕಾರ್ಲಾಡ್ ಮಾರ್ಕೆಟ್ ದಲ್ಪ ತಿಕ್ಕಿನಿ ಮಾರೆ. ಯಾರೆಲ್ಲ ಎತ್ತು ಪಾತೇರು ನೀ? ಎಂಕ್ ಯಾನ್ ತೂತುಜಿ. ಎಂಗುಲ್ ತೂತುಜಾರೇನು? ಬೊಕ್ಕ ತೂನಾಕ್ ಪಂಡೇರು, ಬೊಕ್ಕ ಗೊತ್ತಾಂಡು. ಕರೆಕ್ಟ್ ತೂಯಿನಂಡ. ಅಂದಿಯೇ ಬಾರಾಡಿ ಕಾಂತಾರ ಕಂಬ್ಲ, ಬಾರಾಡಿ ಕಾಂತಾರ ಕಾಂತಾರ. ಆ ಸೂರ್ಯಚಂದ್ರ ನಂದು ಬಾರಾಡಿದ ಸೂರ್ಯಚಂದ್ರ ಅತ್ತೆ. ದಾಯಗ್ ನಾಚಿಗೆ ಪನಂದುಲ್ಲೇರು ಜ್ಯೋತಿ ಅಕ್ಕ. ದಾಲೆ ಜಂಚ ಕೇಂದ್ರತ್ತೆ ಅಂಚ. ಯಾನ್ಲ ಸಪೂರ ಅನ್ನ ಈರ್ ಮಂಡೆ ವೆಚ್ಚ ಮಲ್ಪಡೆ ಪನಂದುಲ್ಲೇರು ಸತೀಶ್ ಅಣ್ಣೆ. ಅಂದ ಅಂದ ಸತೀಶ್ ಅಲ್ಲ, ಯಾರ್ಲ ಇರ್ಲ ಒಂಜೇ ಲೆಕ್ಕಾಯಿ. ಅಂಡ ಇರೇಡ್ದಿಲ್ಲ ಅನ್ ಸಪೂರ ಅನ್ನ ತೋಜಿನ ಮಾರ್ರೆ. ಇಜ್ಜಿ ಇಜ್ಜಿ, ಒಂಜೆ ಲೆಕ್ಕ. ಇಜ್ಜಿ ಆನ್ ಸತೀಶ್ ಅನ್ನಡ್ಲ ಸಪೂರ. ಸತೀಶನ. ಜ್ಯೋತಿ ಅಕ್ಕ ಹೂ ಪನೊಂದುಲ್ಲೇರು. ಬೊಕ್ಕ ತಿಕ್ಕಿಜೇರ, ಬೊಕ್ಕ ತಿಕ್ಕಿದಿಜೇರಿ. ದೀಪಾವಳಿಗೆ ತಿಕ್ಕಿದ ಹಿಡ್ದು ಬೊಕ್ಕ ತಿಕ್ಕಿಜೇರಾರು. ದೀಪಾವಳಿಗೆ ಇತ್ತೇರು ಆರ್ಲ ಆರ್ನ ಮಗಲ್ ಇತ್ತೇರು. ಎಲ್ಯ ಮಗ. ಅವು ಎಲ್ಲೆ ಮಗಲ ಅಂದು. ಹಾ, ಎಲ್ಲೆ ಮಗಲ್ಗೆ. ಪಂಡೆ. ರಡ್ಡು ಜನ ಇತ್ತೇರು. ಬೊಕ್ಕ ಸ್ವೀಟ್ ಬರಕು ನಾ ಯಾನ್ ಮಸ್ತ್ ಸಪುರ ಪನಂದುಲೇರು. ಇಜ್ಜಿ ಸತೀಶಣ್ಣ, ಈರ್ ತೋರ ಎನಡ್ದಂತೆ ತೋರಲ್ಲ ರೀ. ಯಾನ್ ಮಸ್ತ್ ಸಪುರ. ಯಾರ ಪಟಾಡ್ತನ ಓಲಿಯ ತೋರದ ಉಜ್ಜಿನಾರು ಸೇಮ್ ಒಂಜೆ ಲೆಕ್ಕ. ಅಕ್ಕ ಎದಗಲ ಇಪ್ಪುವೇರು ಕಾರ್ಕಳಡು ಪನಂದುಲೇರು. ಇಜ್ಜಪ್ಪ, ಎದಗಲ ಇಪ್ಪುಜೇರಿ. ಈರ್ ಸುಳ್ಳು ಬನಡ್ಜಿ ಜ್ಯೋತಿ ಅಕ್ಕ. ಆರ್ ಏಪಲ ಕಾರ್ಲಾಡ್ದ ಅದ ಅಲ್ಪುನು. ಅರೆ ಕಾರ್ಲಾಡ ಏನು ಬೇಲೆಡುಲ್ಲೇರು ಅಂಚಂಡ ಇಪ್ಪೇರು. ಬೊಕ್ಕ ಇಜ್ಜಿಂಡ ಇಪ್ಪಾಯರು ಪೊಕ್ಕಡೆ ದಾದ ಅಲ್ಪುನು. ಎಂಕ್ಲೆ ಹೊರ ತಿಕ್ತೇರಿ. ಯಾನು ಸಾಧಾರಣ ಕಾರ್ಲ ಪೋಂದು ಇಪ್ಪೆ ಮಾರ್ರೆ ಏಪಲ್ಲ. ಇನ್ನಿಲ್ಲ ಪೋತೆ ಕೋಡೆಂಜಿ ಪೋತುಜಿ, ಮುರಾಣಿ ಪೋತುಜಿ. ಕೋಡೆ ಪೋತೀನಿ, ಕೋಡೆ వచ్చేది ಮುರಲ್ಲ ಬೊದ್ದುಜಾರು ಇಜ್ಜಿ ಕಾರ್ಲಾಡು. ಇಜ್ಜ, ಬೇಲೆ ಎತ್ತುನ ಡೈಲಿ ಪೋಪೆ. ಇಜ್ಜಿಂಡ ಪೋಪು ಜಿನಿ ಪೋತೆ. ಮದಿಮೆ ಅಂಡ ಖುಷಿ ಇಜ್ಜೆ ಪನೊಂದುಲ್ಲೆ ಚಂದ್ರಾವತಿ ಅಕ್ಕ. ತುಲೆ ಸತೀಶನ, ಮದಿಮೆ ಅಂಡ ಖುಷಿ ಇಜ್ಜೆ ಪನೊಂದುಲ್. ತಿನ್ನರ ಪುರ ನಮ್ಮ ನಮ್ದು ಮಲ್ಪರತಿ ಅಡಿಗೆ ಪುರ. ಮಲ್ತೆರಡ ಮಲ್ತಿಜೆರಡ. ಮಲ್ಪಿರಿ ಯಾಕೆ ಒರಿಯರಿ ಮಲ್ಪಂದ್ ಬುಕೀರ್ ಮಲ್ಪ. ಸರೋಜಕ್ಕ ಪೋಯರ ಅಂದ್ ಕೋಲೆ ಕೋಡೆದ ಕೋಲದ ನಿದ್ರೆ ಏನಂದರೆ. ರಕ್ಷಿತಾ ಕಲ ಪೋಯರು. ಅಕ್ಲು ಇಪ್ಪನಕ ಅಡಿಗೆ ಮಲ್ಪಂದೆ. ಅಕ್ಲು ಪುರ ಬೋಡಿತ್ನ ಫೇವರೇಟ್ ಇತ್ತು ಪುರ ಇತ್ತು. ಫುಡ್ ಪುರ ಚೇಂಜ್ ಆಯ್ತು ಮಾರ್ರೆ. ಐನು ಜನ ಉಲ್ಲೇರು. ಪುಲಿ ಮುಂಚಿ ಆವಡಂಡ ಪುಲಿ ಮುಂಚಿ, ಸುಕ್ಕ ಆವಡಂಡ ಸುಕ್ಕ ಅಂಚ. ಯಾನ ಫೋಟೋಟು ಮಾತ್ರ ತೋರ ತೋಜುವ. ಅವೆಂಚ ಸತೀಶನ ಫೋಟೋಟು ತೋರ ತೋಜು ನೀರು? ಕರೆಕ್ಟ್ ತೂವಡಿ. ಈರ್ ತೋರ ಉಲ್ಲಾರಿ, ಅಂಚಾದ್ ತೋರ ತೋಜಿನಿ. ಇಜ್ಜಿ ತೂವ ಫೋಟೋ ತೋರಣ ಇಜ್ಜಿ. ಸೇಮ್ ಒಂಜೇ ಲೆಕ್ಕ ಆವರ್ ಮಾತ್ರ ನಿಕ್ಕು ತೂವರ. ಇರೇಗ ಕಾರ್ಕಳಡ್ ಬೇಲೆನೆ ಅಂದ್ರೆ ಇತ್ತೆ ಇಜ್ಜಿ, ಬೇಲೆ ಇಜ್ಜಿ ಜ್ಯೋತಿ ಅಕ್ಕ. ಕಾರ್ಲಡತ್ತು. ಕಾರ್ಲಾಡ್ ಅವಳು ಜೋಡ್ ರಸ್ತೆಡ್ ಒಂಜಿ ಬೇಲೆ ಉಂಡು, ಅವು ನನ ಸ್ಟಾರ್ಟ್ ಆವಡತ್ತೆ. ಜೋಡ್ ರಸ್ತೆಡ್ ಬೇಲೆ ಸ್ಟಾರ್ಟ್ ಅಣ್ಣ ಕಾರ್ಲಾಗ್ ಬರ್ರಾಪುಂಡು ಡೈಲಿ. ಇತ್ತೆ ಬೇಲೆ ಇಜ್ಜಿ, ಕಡಿಮೆ. ಚಂದ್ರಾವತಿ ಅಕ್ಕ ಉಲ್ಲೇ ಪನಂದ್ರೆ. ಓಕೆ ಓಕೆ ಚಂದ್ರ ಆ ಉಲ್ಲೇ. ರಕ್ಷಿತಾ ಅಕ್ಕಲ ಉಲ್ಲೇರು, ಚಂದ್ರಾವತಿ ಅಕ್ಕಲ ಉಲ್ಲಾರೆ. ಅಲ್ಲ ಖುಷಿ ಆವತ್ತೆ ಸತೀಶ್ ಅಣ್ಣ. ರಡ್ಡು ಮದಿ ಮೇಲೆ ಒಂಜೆಟ್ಟು ಖುಷಿ ಆಜಿನ ಬೊಕ್ಕ ಒಂಜೆಟ್ಟು ಖುಷಿ ಆಪುಂಡು. ಇಜ್ಜಿನೇ. ಎನ್ನ ಮೊಬೈಲ್ ತೋರ ಅಂಚ ಫೋಟೋ ತೋರ ಬರ್ಪುಂಡು ಪನೊಂದುಲ್ಲೆರ್. ಆ ಈರ್ನ ಮೊಬೈಲ್ ತೋರ ಉಂಡ, ಅವ್ವೇ ಇರ್ ತೋರ ಬರ್ಪಿನಿ. ಎನ್ನ ಮೊಬೈಲ್ ಸಪುರ ಯಾನ್ಲ ಸಪುರ, ಅಂಚ ಯಾನ್ ಸಪುರನೇ ಬರ್ಪಿನಿ ಸತೀಶ್ ಅಣ್ಣ. ಎಂಚಿನ ನಿಗ್ಲೆನ. ಈರ್ನ ಮೊಬೈಲ್ ತೋರ ಉಂಡತ್ತೆ. ಎನ್ನ ಮೊಬೈಲ್ ಸಪುರ ಯಾನ್ಲ ಸಪುರ ಬೊಕೋಡೆ. ನಾನು ಎಂಕೊಂಜಿ ಮೊಬೈಲ್ ಬೋಡು ಸತೀಶ್ ಅಣ್ಣ, ಅಂಚ ತೋರ ಮೊಬೈಲ್. ಅಪ್ಪಗ ಯಾನ್ ಪಟ ದೆಪ್ಪುನ ತೋರ ತೋಜಿವತ್ತೆ. ಎಂಕೊಂಜಿ ಕೊರ್ಪರ ಮೊಬೈಲ್ ಉಂಡ ಅಂಚ ಪೆರ್ಡೂರು ತಿಕ್ಕೊಂಡೆವು. ಚರ್ಮುರಿ ಬೊಡ್ಚಿ ಸಿಸ್ಟರ್, ಈರ್ ಲೈವ್ಗು ಬಲೆ ಪನೊಂದುಲ್ಲೆರ್. ಅಂದಂದ ಆರ್ ಚರ್ಮುರಿ ಕೇಂದ್. ಆರ್ ಲೈವ್ಗೆ ಬರಂದ್ ಲೆಕ್ಕ ಮಲ್ತಾರ ಸತೀಶನ ರಕ್ಷಿತಕ್ಕನ್. ಆ ಮೀನ್ಲ ಕೋರಿದ ಮಂಡೆ ಎಲ್ಲ ಕೊರಿಯರ್ ಚಂದ್ರವತಿ ಅಕ್ಕ. ಕೋರಿದ ಮಂಡೆ ದಾದ ಬಾಯ್ಲರ್ ಕೋರಿ ನಂದುಲೇರ್ ಸತೀಶನ್ನೇ. ನಾಗೇಶ್ ಅಣ್ಣ ಎರೆಗ್ ಹಾಯ್ ಪಂಡೇರವೇ ಸತೀಶನ್ನೇ. ನಾಗೇಶ್ ಅಣ್ಣ ಉಂಡಾರೆ ದಾದಾ ಸ್ಪೆಷಲ್ ನಾಗೇಶ್ ಅಣ್ಣಗ್? ಏರಣ್ಣ ಲೈಕ್ ಕೊರ್ಚಿ, ಎರಡಂಜಿ ಲೈಕ್ ಕೊರ್ಲೆ. ಲೈಕ್. ನಾಗೇಶ್ ಅಣ್ಣಗ್ಲ ಕೋರಿಗೇನಿ? ಓ ನಾಗೇಶ್ ಅಣ್ಣಗ್ಲ ಕೋರಿಯಾ? ಸುಕ್ಕನ ಸಾರಗೇನಿ. ಜ್ಯೋತಿ ಅಕ್ಕಕ್ಕೆ ಏನಂದ್ರೆ ಹಲೋ. ಅವು ಮುರಾನಿದ ದಾದಾ ಗೆಡ್ಡೆ ಅನ್ನ? ಅವು ಸುವರ್ಣ ಗೆಡ್ಡೆ ಜ್ಯೋತಿ ಅಕ್ಕ. ಎಂಚಿನೇ ಪಾಪ. ಈನ. ನರೆ ಅತ್ತೆ ಸಾನ ಇಟ್ಟಿದ್ದೀನಿ. ಆ ಅವು ನರೆ ನರೆ ಸುವರ್ಣ ಗೆಡ್ಡೆ ಅತ್ತಿ ನರೆ. ಹಾಯ್ ಸತೀಶ್ ಅಣ್ಣ ಅಪನಂದುಲೆ ನಾಗೇಶ್ ಅನ್ನೆಲ್ಲ. ಅವು ನರೆ ಜ್ಯೋತಿ ಅಕ್ಕ, ಅವು ಒಂಜಿ ಬೂರುಡು ಆಪಿನಿ, ಅವು ಮಣ್ಣುದಡಿಟ್ ಆಪಿನಿ ಅವೇ. ಗೂಡ ಅಪ್ನೆತ್. ಇರು ಗೆಡ್ಡೆಗೆ ಅಂಡರತ್ತ ಐಕ್ ಸುವರ್ಣ ಗೆಡ್ಡೆ ಬನ್ನಿ ಅನ್. ಒಂಜಿ ಮದಿಮೆ ಪನೊಂದುಲ್ಲೇರು ಚಂದ್ರವತಿ ಅಕ್ಕ. ಕಬಾಲೆ ಅವು ಬಾರ್ ಶೋಕ. ಸತೀಶ್ ಅಣ್ಣಗ್ ಕಪ್ಪೆ ಸ್ಪೆಷಲ್ಗೆ. ಆ ಕಪ್ಪೆ ಅತ್ತು, ಸಾರಿ, ಪತ್ಪೆಗೆ. ಕಪ್ಪೆನೇ ರೇಗ್. ಆ ಪತ್ಪೆ. ಬೋಡ್ ಬೋಡ್ ಮಂಗಲಕ್ಕೆ ಓದುನಾರು. ಅರೆಗ್ ಪತ್ಪೆಗೆ. ದುಂಬು ಭಯಂಕರ ಇತ್ತದ ಕಪ್ಪೆಲ್ ನಮ್ಮ ಇಟ್ಲ ಲೈವ್ ಕರ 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 ಅಂದ್ರ. ರಾಜೀವ್ ಅಕ್ಕ ಉಲ್ಲಾರೆ? ಇರ್ ದೂರ ಪೋಯಿನಿ ರಾಜೀವ್ ಅಕ್ಕ. ಕಾಲ್ ಬತ್ತಂಡೆ. ಸತೀಶ್ನ ಏಪ ತೂತಿ ನೀರು ಪನೊಂದುಲ್ಲೇರು ಏರ್ ಯಾನ? ಸತೀಶ್ ಅಣ್ಣಲ್ಲಿ ಅಲ್ಲ ಒಟ್ಟು ಕ್ಲಾಸ್ಮೇಟ್ ಅತ್ತೆ ರಾಜೀವ್ ಅಕ್ಕ. ಅತ್ತೆ ಸತೀಶ್ ಅಣ್ಣ ಯಾಲ ಇರ್ಲ ಕ್ಲಾಸ್ಮೇಟ್ ಅತ್ತ ಮಾರೆ. ರಾಜೀವ್ ಅಕ್ಕ ವಿಷಯನೇ ಗೊತ್ತು ಜಾಂದ್ ಆರ್ಕೇನಂದುಲ್ಲೇರು ಸತೀಶಿನಿ ಏಪ ತೂತಿ ನೀರಿಂದು. ಓ ಎಂಕ್ಲು ಒಟ್ಟು ಕಾಲೇಜ್ ಪೋಂದಿತ್ತ ಮಾರ್ರೆ. ಅವು ಒಲ್ಪ ತಿಕ್ಕಂಡು ಶಾಪುಡು ಇಪ್ಪುಂಡ ಆಕೇನಂದುಲ್ಲೇರು ಜ್ಯೋತಿ ಅಕ್ಕ. ಶಾಪುಡು ಇಜ್ಜಿ ಜ್ಯೋತಿ ಅಕ್ಕ ಅವು. ಹಾ ತಿಕ್ಕುಜಿ ಅಷ್ಟು ಸುಲಭ ತಿಕ್ಕುಜ ತೂವರ. ಆ ಗುಡ್ಡೇಡ್ ಪೂರ ಇಪ್ಪುಂಡು ಜ್ಯೋತಿ ಅಕ್ಕ. ಕಾಡು ಕಬ್ಬಾಲೆ. ಎಂಕಲ ಮೂಲ ಉಂಡು. ಅವು ಬೊಕ್ಕೊಂಜಿ ಉಂಡು, ಒಂಜಿ ಅವು ಒಂಜಿ ನಾರೆ ಬೊಕ್ಕೊಂಜಿ ಕಬಾಲೆ ಅಂದ್ ಇಪ್ಪುಂಡು. ಅವು ರಡ್ಲ ಬೂರುಡೆ. ಕಬ್ಬಾಲೆ. ಐಟ್ ಮುಳ್ಳುಂಡತ ಬೂರುಡು. ಅಂದ ಅಂದ್ ಮುಳ್ಳುಂಡು. ಮುಳ್ಳು ಇಪ್ಪುಂಡು ಬೂರುಡು. ಮುಳ್ಳುಂಡು ಕಬ್ಬಾಲೆ ಉಂಡು. ಅವಳು ಬಾರ್ ಶೋಕ ಕಜಿಪ್ಪು. ಕಬಾಲೆ ಉಂಡು, ನರೆ ಉಂಡು. ಕಜಿಪ್ಪು ತಿಂದೇರ್ನ ಬುಡೇರು. ಒಂದು ಮುರಾಣಿ ಎಂಕಲ ಅವಳು ಒಂಜಿ ಬೇಲೆದವ್ರು. ತೋಟದಲ್ಪ ತಿಕ್ಕಿನಿ. ಬೇಲೆ ಪೋತುನಂತದ್ದು. ಯಾನ್ ತಿಂತೆ ಚಿಕ್ಕಮ್ಮ, ಯಾನ್ ಗುಡ್ಡೆಡು ಇಪ್ಪುನು ಅತೆ ಜಾಸ್ತಿ ಅಂಚ ಪನೊಂದು. ಅರೆತ್ತಲೆ ಸತೀಶನ್ನೇ ತಿಂತೇರಿಗೆ ನರೆ. ಅರೆ ಗೊತ್ತಿಪ್ಪು ಕಬ್ಬಾಲೆ. ಸತೀಶನ್ನ ಗೊತ್ತುಂಡು ನರೆ ಕಬಲೆ ಪಂಡ. ಅವು ನಮಕ್ ಮಣ್ಣಡ್ ದಿಕ್ಕುನು ಪಂಡ ಎಂಚ ಗೊತ್ತುನೆ ಗರಿಪರ ಕರೆಕ್ಟ್ ಇಪ್ಪುಡು ಬರೇ ಜಾಗಡಂಡ ಲಾಯ್ಕ್ ಆಪುಂಡು ತಿರ್ತ್ ಮಣ್ಣು ಗರ್ತಂಪರ ಇಜಿಂಡ ಬಂಗ. ಜೊತೆ. ನಿಕುಲ ಏತ್ ಕಲ್ತುದಾರಿ ಅನ್ನ ಪನಂದುಲ್ಲೆ ರಕ್ಷಿತಕ್ಕ. ಎಂಕುಲೆ ಎಂಕ್ಲೊಂಜಿ ರಡ್ಡ್ ಕ್ಲಾಸ್ ಕಲ್ತುದ ಯಾನ್ಲ ಸತೀಶನೆಲ್ಲ ಒಟ್ಟುಗು. ರಡ್ಡ್ ಕ್ಲಾಸ್ ಏ ರಕ್ಷಿತಕ್ಕ. ಇತ್ತೆ ಈ ವರ್ಷ ಒಂಜಿ ಮದಿಮೆ ಆಲೆ ಬೊಕ್ಕ ಬರ್ಪಿನ ವರ್ಷ ಆಲೆ ಆವಂದ ಪನಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ. ತೂಲೆ ಸತೀಶ, ಇತ್ತೆ ಈ ವರ್ಷ ಒಂಜಿ ಮದಿಮೆ ಆವಡಿಗೆ, ಬೊಕ್ಕ ಬರ್ಪಿ ವರ್ಷ ಒಂಜಿ ಮದಿಮೆ ಆವಡಿಗೆ ಚಂದ್ರಾವತಿ ಅಕ್ಕ ಪನೊಂದುಲ್ಲೆರ್. ಜ್ಯೋತಿ ಅಕ್ಕ ಪನೊಂದುಲ್ಲೆರ್ ಕಬ್ಬಾಲೆ ಅವು ಪೂರ ಗೊತ್ತುಜ್ಜಿ ಪನೊಂದುಲ್ಲೆರ್ ಅಂದೆ. ಬಾರ್ ಶೋಕ ಕಜಿಪ್ಪು. ಅವಲ ಕಜಿಪು ಕಾಪುಂಡು, ನರೆಲ ಕಜಿಪು ಕಾಪುಂಡು. ಎಂಕುಲು ಬೇಯ್ಪಾದ ತಿಂತೀನಿ ಅತ್ತೆ. ಅಗಲ್ ತುಲೆ ತಿಂತುನ ತುಲೆ ಮುರಾನಿ ತೂತುಜಾರೇರು. ನಾಗೇಶ್ ಅಣ್ಣ ಅಡ್ವಾನ್ಸ್ಡ್ ಕಾರ್ಲೆ 2 ಲಕ್ಷ. ಕಾರು. Advance car. ದಾದಾ ನಾಗೇಶ್ ಅಣ್ಣ ಅಡ್ವಾನ್ಸ್ ಕಾರ್? 2 ಲಕ್ಷ ಇದು ಆಫರ್ ಉಂಡತ್ತ ಕಾರ್ಗುಲ ಕಜಿಪ್ಪು. ನಿದ್ರೆ ಆಗ್ತದೆ. ಕುಲೊಂದು ತೊಟ್ಟಿಲ್ ವಾಡ್. ತೊಟ್ಟಿಲ್ ನಾನು ಜಪ್ಪುನ ಮೊಬೈಲ್ ಕೊಣತ್ತೆ ಲೈಕ್ ಕೊಡು. ಯಾನು ಶಾಲೆಗೆ ಜಾಸ್ತಿ ಪೋತುಜಿ ಸಿಸ್ಟರ್ ಪನಂದು. ನಮ್ಮ ಒಟ್ಟು ಪೋತುನತೆ ಸತೀಶ್ ಅಣ್ಣ. ಇರ್ ಸುಳ್ಳು ಪನೊಡ್ಚಿ ಮಾರ್ರೆ. ಬರೀ ಎದಿಪ್ಪು ಚೆಲ್ಲಿ. ರಡ್ಡ್ ರಡ್ಡ್ ಪಂಡ ರಡ್ಡನೇ ಕ್ಲಾಸ್ ಆಕೇನಂದುಲ್ಲೆ ರಕ್ಷಿತಕ್ಕ. ನಾಲ್ನೇ ಕ್ಲಾಸ್ ಉಂಟು ಆ ರಡ್ಡು. ರಡ್ಡ್ ರಡ್ಡ್ ಪಂಡ ನಾಲ್ ಆಪುಂಡತೆ ರಕ್ಷಿತಕ್ಕ. ಈರ್ ಒಂಜಿ ಎಂಚಿನೆ. ಆ ರಡ್ಡು ಮೀ ರಡ್ಡು ನಾಲ್. ರಡ್ಡ್ ರಡ್ಡ್ ಪಂಡ ನಾಲ್ ಆಪುಜ ರಕ್ಷಿತಕ್ಕ. ನಾಲ್ನೇ ಕ್ಲಾಸ್ ಉಂಟು ಕಾಲೇಜ್ ಆತ. ನಾನ ತಿಕ್ಕಂಡ ಸೇಲ ಚಿಕ್ಕಮ್ಮ ಎನ್ನ ಪೊನ್ನು ಒಲ್ಪ ಉಂಡ ಏರೆ ಗೊತ್ತು ಪನೊಂದುಲ್ಲೇರ್ ಸತೀಶನ್ನೇ. ತಬಾಲ್ ಎಂಚ ಉಂಡಿ ಕೇನೊಂದುಲ್ಲೆರ್ ಚಂದ್ರಾತ್ಯಕ ಅವು ತಬಾಲ್ ಅತ್ತು ಮಾರೆ ಕಬಾಲೆ. ಕಬ್ಬಾಲೆ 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 ಕಜಿಪುಗ ಆಪುಂಡು, ನರೆ ಕಜಿಪುಗ. ಆ ಜ್ಯೋತಿ ಅಕ್ಕ ತೂತೆ ಅವು ವಿಡಿಯೋ ಪನಂದ್ರೆ ಅಲ್ಲೇ ಅಗಲ್ ತಿನ್ನೊಂದಿತ್ತೆರತೆ ಎಂಚಿನ ತಿನ್ನೊಪ್ಪೆದೇರು. ರಕ್ಷಿತಕ್ಕ ಅಂದ ಸತೀಶ್ ಅಣ್ಣ ಪನಂದ್ರೆ ರಕ್ಷಿತಕ್ಕ ಎಂಕ್ ಮಾತ್ರ ಏ ಪನಂದಿಲ್ಲ. ಓ ಇರೇಗ ಮಾತ್ರ ಸೇಲ್ ಪನ್ನಿ. Okay okay. ಕೊರಕ ಕೊರಕ ಅತ್ತಿ ಇತ್ತಂಡ ಕೊರಕವೇ ಅಂಚ ಮೂಲ ಇಲ್ಲಾಡಿ ಇತ್ತಂಡಿಯೇ. ಅವು ಪಂಡ ಎಂಕ್ಲ ಲೆವೆಲ್ ಜಾಗ ಅತ್ತೆ ಅವು ಮಸ್ತ್ ಅಡಿ ಇಪ್ಪುಂಡು ಮಾರೆ. ಅಂಚ ಕಷ್ಟ ಆಪುಂಡು ಗರ್ಪರ. ಅವು ಬರೇ ಜಾಗಡಂಡ ನಾಕ್ ಮಣ್ಣು ಗರ್ಪರ ಸುಲಭ ಆಪುಂಡತಿ. ಬರೆಟ್ ತಿಕ್ಕಂಡ ಸುಲಭ ಆಪುಂಡು. ಬರೆಟ್ ತಿಕ್ಕಂಡ ಗರ್ತಂಪರ ಸುಲಭ ಆಪುಂಡು. ಸರ್ತ ಪೋಪುನತ್ತ. ಅವು ಸರ್ತ ಪೋಪುಂಡು ಮಾರೆ ತಿರ್ತು ಭೂಮಿಗ್. ಅಂಚ ಕಷ್ಟ ಲೆವೆಲ್ ಜಾಗಡ್ ಕಷ್ಟ ಗರ್ಪರ. ಅವೇನು ಗುಂಡಿಯೇ ಮಲ್ಪೊಡು ಮಲ್ಲ. ಓಲ್ಡೆಡ್ ಲೆವೆಲ್ ಮಾರ್ಬೇಡ ಅಂಡ. ಕಬಲೆ ದಾದೆ ಅವು ಎಂಚ ಉಂಡು ಪನೊಂದುಲ್ಲೆರ್. ಕಬಲೆ ಮಸಾಲೆದ ಲೆಕ್ಕ ಉಂಡು ಚಂದ್ರಾತಿ ಅಕ್ಕ. ಬಟಾಟೆ ಬಟಾಟೆ ಉಂಡತೆ ಎಂಚ ಸೇಮ್. ಬಟಾಟೆದ ಲೆಕ್ಕ ಉಂಡಿಗೆ, ಬಟಾಟೆದ ಲೆಕ್ಕ ಕಬಲೆ. ತೂವರೆ ಬೊಲುದು. ಯಾನು ಮೂಜಿ ಊರುಡು ಶಾಲೆಗೆ ಪೋತೆ ಪನೊಂದುಲ್ಲೆರ್ ಸತೀಶನ್ನೆ. ಮೂಜಿ ಊರುಡು ಸತೀಶನ್ನೆ, ಮೂಜೂರು ಶಾಲೆ ಓದ್ತನಾ ಅತ್ತು ಮೂಜಿ ಊರುಡು ಶಾಲೆ ಓದ್ತನಾ ಸತೀಶಣ್ಣ? ಮದುವೆ ಮದುವೆ ರೆಡಿ ಆಂಡ ಕೇನೊಂದುಲ್ಲೆರ್ ನಾಗೇಶನ್ನೆ. ಅಂದ ಅಂದ ನಾಗೇಶಣ್ಣ. ಅದೇನ್ ಪೊಣ್ಣು. ಬರ್ಪಿಯಾರಡ ಮೆಹಂದಿ ನಾಗೇಶಣ್ಣ ಬಲೆ ಅವಿ. ಐನತ್ ಬೇಗ. ನಿಗಲು ಒಟ್ಟುಗು ಪೋತೀನಿ ಕೇನೊಂದುಲ್ಲೆರ್ ಚಂದ್ರಾತೆ. ಅಂದ ಅಂದ ಸತೀಶಣ್ಣ, ಯಾನ್ಲ ಇರ್ಲ ಒಟ್ಟುಗತ್ತೆ ಶಾಲೆಗೆ ಪೋತೀನಿ. ತೂವರೆಲ್ಲ ಒಂಜೆಲ ಅಕ್ಕುಲ್ಲೆರ್ ಸಪ್ರ ಸಪ್ರ. ಎಂಗುಲ್ದಲ್ಲ ಒಂಜೇ ಕೊಲ್ಲ ತೂತಾರ ನಿಗ್ಲೆ ನಾನು ತೂತು ಚೇರು ಮಾರೆ ಬೊಕ್ಕ ಪಂಡ. ಸಪುರ ಚೂರು ಇಂಬೆ ಈರೆ ಎಣ್ಣೆ ಕಪ್ಪು ಜಾಸ್ತಿ ಆನಂತ ಎಣ್ಣೆ ಬೊಲುದಿಲ್ಲೇರು. ಎಂಗ್ ಶಾಲೆ ಒಟ್ಟಿಗೆ ಪೋತೀನಿ ಮಾರ್ರೆ. ಅರೊಂಚೂರು ಬೊಲ್ದು. ಅವು ಎರೆಗ್ಲ ಗೊತ್ತು ಜಿನಿಯೇ ಬನ್ನಿ ಅಂಕುಲು. ಅವು ಪೂರ ನಿಕ್ಲೆಗ್ ಎಂಚ ಗುರ್ತ ಪನೊಂದುಲ್ಲೆರ್ ಜ್ಯೋತಿ ಅಕ್ಕ. ಅವು ಪೂರ ದುಂಬುದಾಕ್ಲು ಪೂರ ಪಂತೇರಿ. ದುಂಬುದಕ್ಲು ಪೂರ ಗಂಜಿ ಪೂರ ಇತ್ತು ಜೇತ. ಅನ್ ದುಂಬುದಾಕ್ಲು ಕೆಲ ಪೂರ ಅವೇನೆ ತಿಂದು ಪೂರ ಜೀವನ ಮಲ್ತೊಂದಿತ್ತೆರತ್ತೆ. ಅಂಚ ಅದು ಗೊತ್ತು ಎಂಕ್ಲಿಗೆ. ಅಂಚ ಪೂರ ಗೊತ್ತುಂಡು. ದುಂಪುರ ಬಂಗತ. ಎಂಕ್ಲೆಗ್ ಅವೇತ ಗುರ್ತ ಇಜ್ಜಿ ಪನೊಂದುಲ್ಲೆರ್ ಅಂದೆ. ದುಂಪುರ ಅರಿಪುರ ಬಾರಿ ಬಂಗಗತ ಒನಸು ಪೂರ. ಅಂಚ ನರ್ರೆ ಕಬ್ಬಲೆ ಪೂರ ಗರ್ತು ತಿನ್ನೊಂದು ಇತ್ತಿರ್ಕೆ ಅಂಚದಿತ್ತದಕ್ಲಿಗೆ ಗೊತ್ತುಂಡು ಅಂಚ. ಸತೀಶನ್ನೇ ಪನೊಂದುಲ್ಲೆರ್ ಕಾಸು ರೆಡಿ ಮಲ್ಪುಲೆ ನಾಗೇಶಣ್ಣ, ಮದಿಮೆ ರೆಡಿ ಆಂಡ್ ಪನೊಂದುಲ್ಲೆರ್ ನಾಗೇಶಣ್ಣ. ಕಾಸು ರೆಡಿ ಮಲ್ಪುಲೆ ಅವೇ, ಮದಿಮೆ ರೆಡಿ ಆಂಡ್ ಸತೀಶಣ್ಣನ. ಚಂದ ತಕ್ಕ ಗೊತ್ತಿಪ್ಪುಡು. ತಾರೇಟ್ ನಡಿಯಾರೆ ಆಪುಜಿ ಪನೊಂದುಲ್ಲೆರ್. ಆ? ದಾದೆ ಚಂದ್ರ ಆಯ್ತಾಕ ತಾರೇಟ್ ಕ್ಯಾರೆಟ್ ದಾದನ ಬಂಡೇರು ತಾರೇಟ್ ನಡಿಯಾರೆ ಆಪುಜಿ ದಾದನ ಚಂದ್ರ ಆಯ್ತಾಕ ಎಂಕ್ ಅರ್ಥ ಆಯ್ಜಾವ್ ದಾದ ಅಂದ್. ಮಾಲ್ ರೆಡಿ ಪನೊಂದುಲ್ಲೆರ್ ನಾಗೇಶನ್ನೇ. ಎಂಕ್ಲೆಗ್ ದಾಯಗ್ ಬಂಜಾರ್ ಪನೊಂದುಲ್ಲೆರ್ ಜ್ಯೋತಿ ಅಕ್ಕ. ಇರೇಗ್ ದಾದೆ ಪನ್ಪುನು ಜ್ಯೋತಿ ಅಕ್ಕ? ಅವ್ ಎಂಕ್ಲ ಹಳ್ಳಿಡ್ ಪೂರ ಗೊತ್ತಿಪ್ಪುನತೆ ಮಾತ್ರೆ ಗೊತ್ತುಂಡು. ಅವ್ ಗೊತ್ತುಂಡು ಊರ್ದಕ್ಲು ಹೆಚ್ಚಿನ. ಮುಲ್ಪ ಮಾತ್ರೆ ಗೊತ್ತುಂಡು ಜ್ಯೋತಿ ಅಕ್ಕ. ಅಲ್ಲಿಡ್ ಮಾತ್ರೆ ಗೊತ್ತಿಪ್ಪುಂಡು. ನರೆ ಕಬಲೆ ಬಂಡ ಗೊತ್ತಿಪ್ಪುಂಡು ಸಾಧಾರಣ. ಕಬ್ಬಲೆ ಕಜುಪು ತಿಂದಿರ್ನ ಬಿಡು, ಆತ ಟೇಸ್ಟ್ ಉಂಡು. ಕೆಲ ಜನ ಗೊತ್ತಿಪ್ಪಂದು ಊರುಡುಲ ಪಂಡ್ರಾವ್ ಜೊಕ್ಕ. ಒಟ್ಟಿಗೆ ಪೋತೀನಿ ಶಾಲೆಗ್ ಎಂಕುಲು ಪನೊಂದುಲ್ಲೆರ್ ಸತೀಶಣ್ಣ. ಅಂದ ಅಂದ ಸತೀಶಣ್ಣ, ಒಟ್ಟಿಗೆ ಅತ್ತೆ ಪೋತೀನಿ ಶಾಲೆಗ್. ಇಪ್ಪರ್ಲು ಒಂಜೆಲ್ಲ ಕುಲ್ಲೆರ್ ಒಟ್ಟಿಗೆ ಹೋಗ್ತು. ಓಟು ಪಾಡ್ಯರೆ ಪೋತೀನಿ ಶಾಲೆಗ್ ಕೇನೊಂದುಲ್ಲೆರ್ ಚಂದ್ರಾತಿ ಅಕ್ಕ. ಓಟು ಪಾಡ್ಯಾರ್ಲ ಪೋತಾಯೆ ಬೊಕ್ಕ ಕಲ್ಪಾರ್ಲ ಒಟ್ಟಿಗೆ ಪೋತೀನಿ ಬನ್ನಿ ಚಂದ್ರಾತಿ ಅಕ್ಕ. ಒಂಜಿ ಕ್ಲಾಸ್ ಹೆಚ್ಚು ಕಮ್ಮಿ ಆತಿ ಅದ. ಹಾ ಒಟ್ಟಾತ್ ಒಂಜೇ ಕ್ಲಾಸ್ ಎಂಕುಲು. ಒಂಜಿ ಕ್ಲಾಸಾ? ಹಾ ಅಮ್ಮಡ ಕೇನೋಡು ಪನೊಂದುಲ್ಲೆರ್ ಜ್ಯೋತಿ ಅಕ್ಕ. ಓಕೆ ಓಕೆ, ಕೇಲೆ ಅಮ್ಮ ಗೊತ್ತಿಪ್ಪೊಡು ಕೇನ್ಲೆ. ನಡ್ತೆ ಅವು ಪೂರ ದುಂಬು. ನರೆ ಕಬಲೆ ಪಂಡ ದಾದ ಕೇನ್ಲೆ. ಬೊಕ್ಕ ಕಂಡೋಡ್ ತಿಕ್ಕುನ ನರ್ತೆ ಬೊಕ್ಕೊಂಜಿ ಉಂಡತ್ತ ಪಾವರಿ. ಹೌದು, ಪಾವರಿ ತಿನ್ನಲ್ಲ. ಪಾವರಿ ತಿನರ ಆಪುಜಿ ಮಾರ್ರೆ. ಅವು ಕಂಡೋಡ್ ಪೂರ ಇಪ್ಪುಂಡತ್ತ. ಅವು ಪೂರ ಗೊತ್ತಿಪ್ಪು, ಕಂಡೈತ್ನಾಗ್ಲೆ ಗೊತ್ತಿಪ್ಪು. ನರ್ತೆ ನರ್ತೆ ತಿಕ್ಕುಂಡ ಕೊನೊಡ್ದಿಲ್ಲ ನರ್ತೆ ನರ್ತೆ ಬಾರಿ. ಮೆಹಂದಿ ಎಂಸಿ ಉಂಡ ಅಂದ ಅಂದ್ ಎಂಸಿ ಉಂಡಿಗೆ ಮೆಹಂದಿಗ್. ಬೇರೆ ಬೇರೆ ಬಾರಿ ಬೆಸ್ಟ್. ಉಂಡು ಉಂಡು. ನರ್ತೆ ಪನ್ಪುನತ. ಯಾಲ್ಲ ಹಲ್ಲಿಡೆ ಇತ್ತೆ ಅನ್ನ ಕಾರ್ಕಳಡೆ ಪನೊಂದುಲ್ಲೆರ್ ಜ್ಯೋತಿ ಅಕ್ಕ. ಅವು ಹಳ್ಳಿ ಅತ್ತತೆ, ಕಾರ್ಲ ಪೇಂಟೆ ಅತ್ತೆ. ಅಂಚೇರೆ ಗೊತ್ತಾಯ್ಜಿಪ್ಪು ಜ್ಯೋತಿ ಅಕ್ಕ. ಇರ್ ಕಾರ್ಲಾಡಿತ್ನತ್ತೆ ಪೇಂಟೆ ಅತ್ತೆ ವಂಚ. ಬೊಕ್ಕೊಂಜ ಮನೋಲಿ ನೊಯ್ಕೆ ಪುದರಿಂದ. ಅವು ತರೇಟ್ ಎಂಚ ನಡ್ಪುನ್ ಚಂದ್ರತೆ ಅಕ್ಕ? ತರೇಟ್ ಪನೊಂದುಲ್ಲರತ್ತೆ. ಒಯ್. ಆ ನರ್ತೆ ತೂತೆರ್ಗ್ಯಾರು. ಮನೋಲಿ ನೀನು ಅವಿಂಚಿನ. ಮನಲೆಲ್ಲ ಕೆಪ್ಪುನ ಒಂದು ಕಾರೋಲ್. ಆ ಕಾರೋಲ್ ತಿಂತಾರೆ ಗಿಲ್ನೆ. ಕಾರೋಲ್ ಗೊತ್ತುಂಡೆ ಜ್ಯೋತಿ ಅಕ್ಕ? ಕಾರೋಲ್ ಕಾರೋಲ್ ಬಂಡದು ಗೊತ್ತುಂಡೆ. ಅವಲ ಗುಡ್ಡೆಡ್ ಇಪ್ಪುಂಡು. ಅವು ಮಿತ್ತೆ ಆಪುನ್ ಮಾತ್ರ. ಮನೋಲಿದೆಲ್ಲ ಕೇಪುಂಡು ಗೊತ್ತುಂಡಾ? ಅವಳ ತಿನ್ನರ ಆಪುಂಡು. ಕಾರೋಲ್ ಸತೀಶ್ ಅಣ್ಣ ಗೊತ್ತಿಪ್ಪ ಆರು ಗುಡ್ಡೆಡ್ ಇಪ್ಪರತ್ತೆ. ಅರೆ ಗೊತ್ತಿಪ್ಪುಡು ಸತೀಶ್ ಅಣ್ಣಗ್. ಚಂದ್ರಾತಿ ಅಕ್ಕ ಏನಂದುಲ್ಲೇರು ಕಬಾಳೆ ಎಂಚೆ ಇಪ್ಪುಂಡು ಒಂದು ಕಬಾಳೆ ಮೊಸಳೆದ ಲೆಕ್ಕ ಇಪ್ಪುಂಡು ಚಂದ್ರಾತಿ ಅಕ್ಕ. ಬಟಾಟೆ ಇಪ್ಪುನ ಅಂಗಡಿ ಗುಣಪತ್ತ ಬಟಾಟೆ ಸೇಮ್ ಅಂಚೆನೆ ತೂವರ. ಕಬಾಳೆ ಅವ್ವ ರೌಂಡ್ ರೌಂಡ್. ಹಾ. ಅವ್ ಮಿತ್ರ ಆಪುನತ್ತ. ಮಿತಿಡಿರ ಮಂಟೆ. ಹಾ, ಅವಳು ಅಡಿಟ್ಟೇರ ಮನ್ನಡೆ ಅತ್ತ. ತಪ್ಪಿಯ ಅಮ್ಮ ಇಂಗ್ಲೆ ಗತ್ತ ಇಂತೀರಿ ಅಮ್ಮ ಕಜ್ಜಿಪು. ಹಾ, ಅವು ತಿಂತೇವನಂದುಲ್ಲೇರು ಜ್ಯೋತಿ ಅಕ್ಕ, ಅವು ಗೊತ್ತುಂಡಿಗೆ. ಅವು ಶೋಕ ಕಜ್ಜಿಪು. ಕಾರೋಲ್ ಕಾರೋಲ್ ತಿಂತೇರ್ಗೆ. ಕಾರೋಲ್ ಕಜ್ಜಿಪು ಅಪ್ಪುಜ ತಿನ್ನರ ಮಾತ್ರ ಅಪ್ಪು. ಇತ್ತೆ ಚಂದ್ರಾತಿ ಅಕ್ಕ ಕಬಾಲೆ ಎಂಚೆ ಉಂಪುಂಡು ಕೇನಂದುಲ್ಲೇರು. ಅವು ತೂವರ ಬಟಾಟೆ ಇಪ್ಪುನದ ಅಂಚನೆ ಸೇಮ್ ಕಿರಿಂಗ್ ಪುರಿ ಇಪ್ಪುನದ. ಕಬಾಲೆ ಬಟಾಟದ ಲೆಕ್ಕ ಚಂದ್ರಾತಿ ಅಕ್ಕಲ ಎಂಕಲ ಹಳ್ಳಿಯೇ ಪನಂದುಲ್ಲೇರು. ಅಂದೆ. ನನ್ನ ತಿಕ್ಕಳ ತೂಕ ಎಂಕಲ್ನ ಅಪ್ಪೆ. ಎಂ ಸಿ ಬೋಡ ಆಪುಜಿ ಚಿಕ್ಕಮ್ಮ ಪನಂದುಲ್ಲೇರು ಸತೀಶ್ ನಂದಂದು ಪುರಲ್ ಹಳ್ಳಿಡ ಆಪುಜಿ ಅತೆ ಅವಂದು. ಕುಜು ಪೂರಲ್ಲ ಅವು ಪೂರ ಮಸ್ತ್ ಎಡ್ಡೆ ಜೂ ತಿಂದುಂಡಲ್ಲ. ಜ್ಯೋತಿ ಅಕ್ಕ ಪನಂದುಲ್ಲೇರು ಎಂಕ್ಲೆಗ್ ಅವೇನು ಗುರ್ತ ಮಲ್ತು ಕೊರ್ಲೆ ಅವೇ ಪನಂದುಲ್ಲೇರು. ಓಕೆ ಓಕೆ ಜ್ಯೋತಿ ಅಕ್ಕ, ಗುರ್ತ ಮಲ್ತು ಕೊರ್ಕ. ಕಣ್ಣಿಲೆ ಪೂರ ತಿಂದು ಗೊತ್ತಿದ್ದೀಗನ. ನಾಗೇಶಣ್ಣ ಗರ್ನಾಲ್ ಬಂತು ಗರ್ನಾಲ್. ಕೇಳಿಗೆ ಕಣ್ಣಿಲೆ ಪೂರ ಗೊತ್ತು. ಸತೀಶಣ್ಣ ಮೆಹಂದಿಗೆ ಗರ್ನಾಲ್ ಬತ್. ತಿಂತಾರೆ ಕೇಳಿಗೆ. ಕನಿಲೆ ತಿಂತೇರ್ ಮಾರ್ರೆ, ಕನಿಲೆ ದಾನೆ ತಿನ್ನಂದೆ. ಅಂದಿರೆ ಓಲ್ ತಿಕ್ಕೊಂಡು ಬಾರಿ. ಕನಿಲೆ ಬೆದರು ಬೆದರು ತಿಕ್ಕೊಂಡು. ಬೆದ್ರು ತಿಕ್ಕೊಂಡು ಇರ ತುವರ ತಿಕ್ಕೊಡೆ. ದಾನೆ ತುವರ ತಿಕ್ಕಂದೆ. ಕೇಳಿಗೆ. ಆತು ಪೂರ ಗೊತ್ತಿದ್ದಿಂದೇನು ದನ್ನ. ಅಯ್ಯೋ ಇರ ಓಲ್ ತಿಕ್ಕೊಂಡಿಯ ಕಣ್ಣಿಲೆ ಪೂರ. ಕನಿಲೆ ಪೇಂಟ್ ತಿಕ್ಕೊಂಡಿಯಾ? ತಿಕ್ಕೊಂಡ. ಪೊಗ ನೀ ಏತು ಬೋಡು ಇತ್ತ ತೋರ್ಪೆ. ಎಂಕ್ ಬೊರ್ಚಿ ಮಾರೆ ದುಡ್ಡು ದಿಕ್ಕು ನಾವು ಹೆಂಗ್ ಕಾರ್ಡ್ ಪೇಟೆ ದುಡ್ಡು ಕೊಡ್ಲು ಗಣಪ ನೀ ಅವಳು ಒಂಜಿ ಕಾರ್ಡ್ ಒಂಜಿ ಕಾಟ್ ಪೀರೆ ಅಂದ್ ಪುರಿಪುನತೆ ಕಜ್ಜಿಪ್ಪು ಕಾಪಿನಿ ಅವು ಪೂರ ಗೊತ್ತಿಪ್ಪರಿ. ಎಡ್ಡೆ ಮುಂಚೆ ಉಂಡು ಕಾಡುಡು. ಮರ್ದಪುರ ಅಪ್ಪಿನಿ ಕಾಡುದನೆ ಎಡ್ಡೆ ಊರ್ದ ಇಲ್ಲ. ತಿಂತುಜಿ ತೂತೆ ಬನಂದುಲ್ಲೇರು ದಾದ ಜ್ಯೋತಿ ಅಕ್ಕ ತಿಂತುಜಾರು ತೂತಾರು ದಾದೇನು. ನರ್ರೆ ನೋಕಟೆ ಕೊಡ್ಯಮಲೆ ಕಾಡು ಉಂಡು ಬನಂದುಲ್ಲೇರು ಚಂದ್ರಾತಿ ಅಕ್ಕ. ನೋಕಟೆ. ಹಾ. ನೋಕಟೆ ಬಂಡ ತಿನ್ನರಪ್ಪ ಕಾಯಿ. ನೋಕಟೆದ ಕಾಯಿ ಅಂದಂದು ನೋಕಟೆ ನರೆ ಉಂಡುಗೆ ಚಂದ್ರಾತಿ ಅಕ್ಕ ಕಾಡ್ಡತೆ ನೋಕಟೆ ಉಂಡು ನರೆ ಉಂಡು ನೋಕಟೆ ನೋಕಟೆ ಆ ನೋಕಟೆ ಕಾಯಿ ಉಂಜಿಂಡತ ನೋಕಟೆ ಕಾಯಿ ಪನ್ಪೆರ್ ಅವ್ವತ್ತ. ಆ ಉಂದಿಪ್ಪಡಿ ಅಂಚಿ ಬೇತು. ಗರ್ನಾಲ್ ಹತ್ತಿ ಗ್ಯಾಸ್ ಹತ್ತು ಅತ್ತೆ ನನ್ನ ನಾಗೇಶ್ ಅಣ್ಣ ಗರ್ನಾಲ್ ಅತ್ತೆ ಗ್ಯಾಸ್ ಹತ್ತು ಅತ್ತೆ ಪನಂದುಲ್ಲೇರ್ ಅಂದಿ ಅವು ಗ್ಯಾಸ್ ಲೆಕ್ಕನೆ ತೋಜಿನ ಅತ್ತೆ ಅವು ಮುಂಚಿ ಪಟಾಕಿ ಅಂದಿ ಸತೀಶ್ ಅಣ್ಣ. ಪತ್ಲ. ಇರ್ ಕಮ್ಮಿ ಡಾವಡ್ ಬಂಡರೆ ತೈಕಾರ ಮುಂಚಿ ಪಟಾಕಿ ಕನತ್ತೀನಿ ಹಾ ಕನಿಲೆ ಇರ್ ತಿಂತಿಜಾರೆ. ತುಲೆ ಮಣ್ಣದಕ್ಕೆಲ್ಲ ಗೊತ್ತಿಪ್ಪುಜಿ. ಓ ಜ್ಯೋತಿ ಅಕ್ಕ ಇರ್ ತೂತುನ್ ಮಾತ್ರನ ಕನಿಲೆ ತಿಂತಿಜಾರ ಮಾರ್ರೆ. ಅವಲ. ಓ. ಬೇರೆ ಬೇರೆ ಮಾರಿ. ಆ ಬೆರ್ಪುಂಡೆಲ್ಗೆ ನೂರು ಹೊಡಿಯೆ ಜ್ಯೋತಿ ಅಕ್ಕ. ಇಪ್ಪುಲ್ಲ ಬೇರೆ. ಕನಿಲೆ ಅವು ಬೆದುರುಡೆ ಇಪ್ಪುಂಡತೆ. ಉಪ್ಪಾಡು ಪೂರ ಬಾರಿ ಪಾಡುವೆರ್ ಉಪ್ಪಾಡು. ಕನಿಲೆಲ್ಲ ಸೂಪರ್ ಆಪುಂಡು. ಕಣ್ಣಿಲೆ. ಈ ಕನಿಲೆಲ್ಲ ತಿಂತಿಜಾರ ಮಾರ್ರೆ. ಎಂಕ್ಲು ಪೂರ ಅವು ಪೂರ ಗೊತ್ತುಂಡು ತಿಕ್ಕಂಡ ತುಕ್ಕ ಎಂಕ್ಲು. ನಾಗೇಶ್ ಅಣ್ಣಕ್ಕೆ ಏನಂದುಲ್ಲೇರು ಕನಿಲೆ ಏತು ಬೋರ್ಡು ಕೇನಂದುಲ್ಲೇರು ನಾಗೇಶ್ ಅಣ್ಣೆ ಕನಿಲೆ ಬೋರ್ಡ್ಗೆ ಜ್ಯೋತಿ ಅಕ್ಕ ಬೋರ್ಡ್ಗೆ ಚಂದ್ರವತಿ ಅಕ್ಕ ಉದ್ದನೆ ಕೇನಂದುಲ್ಲೇರು ಉದ್ದ ಅತ್ತು ಚಂದ್ರವತಿ ಅಕ್ಕ ಅವ್ರ ರೌಂಡ್ ಇಪ್ಪುಂಡು ಆರೊಂಜಿ ಚಂದ್ರವತಿ ಅಕ್ಕ ಮಾರೆ ಉದ್ದನೆ ಕೇನಂದುಲ್ಲೇರು. ಉದುರ್ದನೆ ಆಪುಂಡು ಉದುರ್ದನೆ ಆಪುಂಡು. ಉಪ್ಪ ಕಿರಂಗಿ ಬನ ಹಾ. ಉಪ್ಪ ಕಿರಂಗ್ ಎಂದು ಒಂಜಿ ಉಂಡು. ಅಂದ ಅಂದ ಅವಲ ಕಾಜಿ ಪುಬ್ಬು ಸೂಪರ್ ಆಪುಂಡು. ಜ್ಯೋತಿ ಅಕ್ಕ ಉಪ್ಪ ಕಿರಂಗ್ ಗೊತ್ತುಂಡೇರೆಗ್. ಉಪ್ಪಗೀರೆ ಎಂಗ್ಲ ಕಾಜಿ ಪಪ್ಪು ಎಂಗ್ಲ ಇತ್ತೆ ಇಜ್ಜಿ ಮಾತ್ರ. ಸತೀಶ್ ಅಣ್ಣೆ ಪನೊಂದುಲ್ಲೇರು ಕನಿಲೆ ಯಾನ್ ತಿಂತೆ ಪನೊಂದುಲ್ಲೇರು. ತಿಂದಿಪ್ಪೊಡು ಸಾಧಾರಣ ಮಟ್ಟಿಗೆ ಅದು. ಉಪ್ಪ ಕಿರಂಗ್ ಎಂಕಲ್ನ ಇಲ್ಲ ಅಡಿತ್ತುನು ಮಾರ ಇತ್ತೆ ಇಜ್ಜಿ ಅವು ಬೂರು ಸೈತುಂಡು. ಮಸ್ತ್. ಯಾನ್ ಗುಡ್ಡೆಡ್ ದಾದ ಪೂರ ಆಪುಂಡು ಪೂರ ತಿಂತೆ ಪನೊಂದುಲ್ಲೇರು ಸತೀಶ್ ಅಣ್ಣೆ. ಹಾ, ಗುಮ್ಮೆಕಾಯಿ. ಗುಮ್ಮೆಕಾಯಿ ಉಂಡು. ಗುಮ್ಮೆಕಾಯಿಲ ತಿನ್ನರ ಆಪುಂಡು. ಯಾನ್ ಗುಡ್ಡೆಡ್ ದಾದ ಪೂರ ಆಪುಂಡು ಪೂರ ತಿಂತೆ ಪನೊಂದುಲ್ಲೇರು ಸತೀಶ್ ಅಣ್ಣೆಲ್ಲ. ಸತೀಶಣ್ಣ ಗೊತ್ತಿತ್ತು ಗುಮ್ಮೆಕಾಯಿ. ಗುಮ್ಮೆಕಾಯಿ ತಿಂತಾರೆ ಸತೀಶ್ ಅಣ್ಣ. ಮುಲ್ಲಂಕೋಲ್ದ ಕಾಯಿ. ಬೊಕ್ಕ ಮುಳ್ಳುಕಾಯಿ ಉಂಡು. ಮುಳ್ಳುಕಾಯಿ ಉಂಡು ಬೊಕ್ಕ ಒಂಜಿ ನಮಗೆ ಮುಳ್ಳು ತಿತ್ತುಂಡ ತವಿನ. ತಂಪೆ ಉಂಡು. ಅಂಪೆಕಾಯಿ ಅಂಪೆಕಾಯಿ ಅವಳು ಸೂಪರ್ ಆಪುಂಡು ಕೊಟ್ಟದ ಪರ್ಂದು ಇಂಚಿನ ಮತ್ತೆ ಉಂಡತ. ಕೆಲವು ಪೂರ ಉಂಡು. ಗುಡ್ಡೆ ತಿಕ್ಕೊಂಡು ಸಾಧಾರಣ ತಿಂತ ಎಂಕಿಲ್ಲ. ಆರ್ ಸತೀಶ್ ಅಣ್ಣ ರಾತ್ರಿ ಎಲ್ಲ ಗುಡ್ಡೆಡ್ ಇಪ್ಪೇರು ತಿನ್ನೊಂದು ಅದೇ ಸತೀಶ್ ಅಣ್ಣ. ಅದಾದ ಏಡಿ ಪಾಪ. ಗುಮ್ಮೆ ತಿಂತೆ ಅವನೊಂದುಲ್ಲೇರು ಸತೀಶ್. ಗುಮ್ಮೆಕಾಯಿ. ಕಾಯಿ. ಗುಮ್ಮೆ ಕಾಯಿಯೇ ಸತೀಶಣ್ಣ, ಗುಮ್ಮೆ ಅತ್ತು. ಗುಮ್ಮೆಕಾಯಿ ಕೆಂಪು. ಆ ಮುಲ್ಲಂಕೋಲ್ ಪನಂದುಲ್ಲೇರ್ ನಾಗೇಶ್ ಅಣ್ಣ, ಎಂದಂದು ಮುಲ್ಲಂಕೋಲ್ದ ಕಾಯಿ. ಮುಲ್ಲಂಕೋಲ್ ಚೂರಿ ಮುಲ್ಲುದ ಕಾಯಿ. ನಾಗೇಶ್ ಅಣ್ಣ ಕೇಪುಲ ಕಾಯಿ ಪನಂದುಲ್ಲೇರ್, ಅಂದಂದು ಕೇಪುಲ ಕಾಯಿ ಉಂಡು. ಕಾಯಿ ಬೊಕ ಚೂರಿ ಮುಲ್ಲುದ ಕಾಯಿ ಅವು ತಿಂದು ಪೂರ ಗೊತ್ತುಂಡು. ತಿಂಡ್ರೆ ಆಪುಂಡಿಯೇ ಪನಂದುಲ್ಲೇರ್ ಚಂದ್ರತ್ತೆ, ಕಂದನ್ ತಿಂಡ್ರೆ ಆಪುಂಡಿಯೇ. ಸಾಧಾರಣ ಗೊತ್ತು ನಿಂಗೆ ತಿಂದುದು. ಕಿರೆಂಗ್ ತಿಂತೆ ಪನಂದುಲ್ಲೇರ್ ಜ್ಯೋತಿ ಅಕ್ಕ, ಇರು ಉಪ್ಪ ಕಿರೆಂಗ್ ತಿಂತಾರಾ? ಉಪ್ಪ. ಇರ ಒಂದು ಕಿರೆಂಗ್ ಮಾತ್ರ ತಿಂತನು, ಉಪ್ಪ ಕಿರೆಂಗ್ ತಿಂತಾರ ಜ್ಯೋತಿ ಅಕ್ಕ? ಇರೆಗ್ ದಾದಾಪುರ ಇರೆ ಕೆಲವು ಗೊತ್ತು ಜೊತೆ ಮಸ್ತ್ ಉಂಡು. ಕೆಲವು ಪುದಾರ್ ಬರ್ಪುಜಿ ಅಂದ ಅಂದು ಸತೀಶ್ ಅಣ್ಣ, ಕೆಲವು ಪುದಾರ್ ಬರ್ಪುಜಿ. ನನ್ನ ತಿಕ್ಕಿನ ಪತುಕ. ಅವು ಕಾಯಿ ತಿಂತೆ ಅವನಂದುಲೇರ್, ಅವೇ ಕಾಯಿ ಅವನಂದುಲೇರ್ ಸತೀಶ್ ಅನ್ನೆ. ಮಸ್ತ್ ಉಂಡಿಯೇ, ನಮಕ್ ಪ್ರಯೋಜನ ಇತ್ತು ಅಂಡ ನಮಕ್ ಗೊತ್ತಿಪ್ಪುಜಿ. ಅಂಪೆದ ಕಾಯಿ, ಅಂಪೆದ. ಮುಲ್ಲಂಕೋಲ್ದ ಕಾಯಿ. ಚೂರಿ ಮುಲ್ಲುದ ಕಾಯಿ. ಬೊಕ್ಕ ಅವು ಇಂಚಿನ ಬೊಕ್ಕೊಂಜಿ ಪಂದು ಅಜ್ಜಿಯರ್ ನೇನ ಪನ್ಪೆರತ, ಅವು ಕಾಯಿಲೆ ತಿನ್ನರೆ ಪುಂಡು. ಐಕಿನ ಪನ್ಪೇರಿಯ ಕಾಯಿ ಕನ್ನಡ ಏತ ಪನ್ಪಿನ, ಮೂಡು ಪೂರ ಬೇತೆ ಪನ್ಪೆರೆ ಕುದರು ನಮ್ದು ಬೋಡು ಅದ ಮಲ್ಲ ಕಸಿತ್ತ ಪೂರ ಜಾಸ್ತಿ ಇತ್ತ ಕಾಡು ಕಾಟು ನೆಲ್ಲಿಕಾಯಿ. ಕೆಲವು ಪೂರ ಉಂಡು ಮಾರೆ, ಏರ್ಲೇಜಿ ಪೂರ ಬೋಯರು. ಕಾಡಿಗೆ ಬೇರಂತ ಒಂದರದ. ಆ ಕುಂಟಾಲ್ದ ಕಾಯಿ ಅಂದ ಅಂದ್ ನಾಗೇಶ್ ಅಣ್ಣ, ಕುಂಟಾಲ್ದ ಕಾಯಿ. ಕುಂಟಲ ಕಾಯಿ. ಇತ್ತೆ ಪೂರ ಏನು ನೇರಳೆ. ನೇರಳೆ ಕಾಯಿ ಪೂರ ಕಾಡು ತಿಂದು ತಿಕ್ಕು ನಂಗರಿ. ಉದ್ದ ಆತು, ಉದ್ದ ಉಡ್ಡಾಯಿ ಉಡ್ಡನ ಚಂದ್ರಾತಿ ಹಾಕದ ಅದೇ ಉಡ್ಡನ ಉಡುವ. ಓಡೋ ಚಟ್ಟೆನೆ ಕಾಯಿ ಮರಾಟ. ಅವು ನಿಂಗೆ ಅನ್ನ ಗಟ್ಟು ಗುರ್ಪಿದೆ ಒಂಜಿ ಕಾಯಿಯ ಭೂಮಿ ಲಾಯ್ಡಿ ಅವಳು ಸೂಪರ್ ಅಪ್ಪ ಕೀನನ ಪುದರ್ ಪನ್ಪಿರಿ. ಭೂಮಿಕಾಯಿ. ಭೂಮಿಕಾಯ ಪುದರಕ್ಕೆ. ಅವು ಬಾರಿ ಶೋಕಮ್ನೆ ಬೊಲ್ಲೂದುದ ಆಕಾಶ ಧ್ವಜ ಪರ ಬಲ್ಲಿಗೆ ಅವಳ ಲಾಯ್ಕ ತಿನ್ನರೆ. ನನದ ಜೋಕ್ಲೆಗ್ ದಾಲ ಗೊತ್ತು ಆಪುಜಿ, ಅವು ಪೂರ ಕಾಯಿ ಪನೊಂದುಲೇರ್ ಸತೀಶ್ ಅಣ್ಣ, ಅಂದ ಅಂದಿ. ಬಂಡೇರ ಸತೀಶ್. ಅವು ಒಂದ್ ಸತೀಶ್ ಅಣ್ಣ, ನನದ ಜೋಕ್ಲೆಗ್ ಉಲ ಗೊತ್ತು ಆಪುಜಿ ನನ ಪೂರ ಕಾಯಿ ಪೂರ. ಜೋಕ್ಲು ತಿನ್ನಾಡ್. ಗುಡ್ಡೆಗ್ ಕನರೆಗ್ ಪೋಯರ ಅಂದ್ ಪನೊಂದುಲೇರ್ ಜ್ಯೋತಿ ಅಕ್ಕ, ಅಂದ ಗುಡ್ಡೆಗೆ ಪೋಯರ ಅಂದ ಅಂದ ಅಂದ್ ಶಾಂತಿದ ಕಾಯಿ ನಾಗೇಶ್ ಅಣ್ಣ. ಅಂದನ್ ಶಾಂತಿದ ಕಾಯಿಲೆ ತಿನ್ನರ ತಿಂದದ ಕಕ್ಕೊಂದಿಯ. ಶಾಂತಿದ ಕಾಯಿ. ಅಮ್ಮನೆ ಪೆಟ್ಟಿಂದಿಲ್ಲ ಆಗ್ತದ್ದು. ಬೊಕ ನೆತ್ತಲ ಆಪುಂಡು ಅರ್ಕೆದ ಬೂರ್ದ ಕಾಯಿ. ಮಣ್ಣು ಪುದ್ದ ಸುಮಾರು ಉಂಡಿಯ ಕಾಯಿ ಪೂರ ಪೂರ ನೆನಪಿಜ್ಜಿ ತಿನ್ ಪೂರ ತಿಂದ ಕಾಯಿಲೆ ಪೂರ ಅವನ ಬೆರಿ ಬೆನೆಗೆ ಈನ ಕಾಯಿ ಅವು ಒಂದು ಸೊಪ್ಪು. ಬೆರಿಕಾಯಿ. ಬೆರಿಕಾಯಿ ಹತ್ತಿದ ಮಂಡಿ ಅವೇನಿ ಬೆರಿ ಬೇನೆ ಕೊಣಪ. ಬಾಲೆ ಜೆತ್ತೆನೆ ಕೇನಂದುಲೇರ್ ಜ್ಯೋತಿ ಅಕ್ಕ, ಬಾಲೆ ಜೆತ್ತೆ ಇತ್ತೆ. ಚೇಚ ಕೈಟೆ ಚೇಚಿದಿ. ರಕ್ಷಿತಕ್ಕ ಪನೊಂದುಲ್ಲೇರ್ ಅಂಚ ವಿಷತ ಕಾಯಿಲ ಉಂಡು ಅಂದ ಅಂದಿ, ಓ ವಿಷತ ಬೊಡ ಅವು ಅಂಚಿನ ಕಾಯಿಲ ಉಂಡು ರಕ್ಷಿತಕ್ಕ. ಅದು ಜಾಗ್ರತೆ. ಎಡ್ಡೆ ಕಾಯಿಲ ಉಂಡು, ವಿಷತ ಕಾಯಿಲ ಉಂಡು, ಪೂರ ತೂವಡ ಆಪುಂಡು, ಜಾಗ್ರತೆ ಅಲ್ಪೊಡು, ಒಟ್ಟು ಬೋದು ತಿಕ್ಕನ ತಿನ್ಪುನಿ ಅತ್ತು. ಗೊತ್ತಿಪ್ಪನ್ ದಿನ ಬಲ್ಲೆ. ಗೊತ್ತಿಪ್ಪು ಜೊತೆ ಒಂಜಿ ಏಲಕ್ಕಿ ಕೆಲದ. ಗುರ್ತ ಪತ್ತ ಇರತ ಪೂರ ಗುರ್ತ ಪತ್ತಡದ. ಅಂಚ ಈಶ್ವರ ಬೇರ್ಲಕ್ಕ ನಮ್ ಗುಡ್ಡೆಡಿಪುಡ ಸತ್ಯಣ್ಣ ಗೊತ್ತಿಪ್ಪುಡು. ಕೆಲವು ಕಾಯಿ ಯಾನ್ ಮಾರೊಂದು ಇತ್ತೆ, ಮುಲ್ಪ ಮರ್ದ್ ಮಲ್ಪುನ ಹಾಸ್ಪಿಟಲ್ ಉಂಡು ಇಲ್ಲ ಕೈತಲ್ ಪನೊಂದುಲ್ಲೇರ್ ಸತೀಶ್ ಅಣ್ಣೆ. ಅಂದೇ ಸತೀಶ್ ಅಣ್ಣ, ಇರ್ ಮಾರೊಂದಿತ್ತಾರ ಕೆಲವು ಅಲ್ಪ ಹಾಸ್ಪಿಟಲ್ ಕತೆ ಅಂದ ಅಂದ್. ಎಲ್ಲಿ ಇಪ್ಪನಾಗ ಚೀಚಿ ಏರ್ ತಿಂತಾರ ಕೇನೊಂದುಲ್ಲೇರ್ ಚಂದ್ರಾವತಿ ಅಕ್ಕ. ಆನಂಜಿ ಬೇರ್ತೇನೆ. ಚಂದ್ರ ಅಕ್ಕದ ಅಂದಂಜಿ ಬೇತೇನೆ ಮಾರ್ರೆ. ಅವಾಗ್ಲೇ ಗೊತ್ತು ಬಿಡು ಏರ್ ತಿಂತೀರಿಂದು. ಅಂದ್ ಅಂದ ಕಾಡುಡ ತಿಕ್ಕಿನ ಕಾಯಿಲು ತಿಂದುಂಡ ಎಡ್ಡೆಗೆ ಪನೊಂದುಲ್ಲೆ ರಕ್ಷಿತಕ್ಕ, ಅಂದ ಅಂದ್. ಮದ್ದು ಪುರಿಪ್ಪುನಿಗೆ ರೇಟ್. ಆ ಒಡ್ಡು ಅವು ಚಂದ್ರತೆ ಕೀರ್ ಪನ್ಯ ಒಡ್ಡು ಅವು ಚೀಚಿ ಬಂಡ ಈರ್ ಪನ್ಯ ಬೇತೆ ಇತ್ತೆ ಒಡ್ಡು ಬಂಡಾರ ಅವು ಬೇತೆ. ನಾಗೇಶ್ ಅನ್ನೆ bye, good night sister brother, good morning sister, Jai Shriram ಪನೊಂದುಲ್ಲೆ. Okay okay Nagesh ಅಣ್ಣ, ಈತ ಪೊರ್ತು ಲೈವ್ ಮತ್ ಬತ್ತ thanks ಇರೆಗ್ ಬತ್ತಿನೈಕ್. ಟೈಮ್ ಕೊರ್ನಿ. ಎಂಕ್ಲೆ ಸಪೋರ್ಟ್ ಮಲ್ತಾರ, ಮಸ್ತ್ thanks. Bye, good night ಇರೆಗ್ಲ. Okay bye. ವಿಜಯ ಮನಸ್ ಹಾಯ್ ಫ್ರೆಂಡ್ಸ್ ಪನೊಂದುಲ್ಲೇರ್. ಹಾಯ್ ವಿಜಯ್ ಬ್ರದರ್. ಹಾಯ್ ಎಂಚೊಲ್ಲರು? ಹಾಯ್ ವಿಜಯ್ ಬ್ರದರ್, ಈರ್ first time live ಬತ್ತಿನತೆ, live ಬತ್ತಿನಕ್ಕೆ ಮಸ್ತ್ thanks. ಎಂಚೊಲ್ಲರ್ ಒನಸಾಂಡೆ ದಾದಾ ಸ್ಪೆಷಲ್? ಲೈಕ್ ಕೊರ್ಚಡ, ಲೈಕ್ ಕೊರ್ಲೆ ವಿಜಯ್ ಬ್ರದರ್. ಆತೆತ ಟೈಮು ತಿನ್ಪೆ ಕಾಯಿ ಆಪುನ ಟೈಮುಗು ಪನೊಂದುಲ್ಲೆ ರಕ್ಷಿತಕ್ಕ. ಅಂದಂದು ನೇರ. ಆತೆ ಆ ಟೈಮು. ತಿಕ್ಕಿನ ಟೈಮ್ಗು ತಿಕ್ಕುಂಡತ. ದಾದಾ ರಕ್ಷಿತಕ್ಕ, ಅವು ಆತೆ ಆ ಟೈಮ್ ತಿನ್ಪೆ. ಅಂಪೆದ. ಕಾಯಿ ಆಪುನ ಟೈಮ್ಗ. ಅತ್ತಿದ ಕಾಯಿ ಆಪುಂಡು. ಹಲೋ ಫ್ರೆಂಡ್ಸ್ ಪನೊಂದುಲ್ಲೆರ್. ಹಲೋ ವಿಜಯ್ ಬ್ರದರ್, ಪನ್ಲೆ ಪನ್ಲೆ. ನಾಗೇಶ್ ಅಣ್ಣ, ಓಕೆ, thank you. ಪೂರ ತಿಂತಾರ್ ಚಿಕ್ಕಮ್ಮ ಅವು, ಪೂರ ತಿಂತಾರ್ ಚಿಕ್ಕಮ್ಮ ಅವು ಪನೊಂದುಲ್ಲೆರ್. ಪೂರ ತಿಂತೇರು ಚಿಕ್ಕಮ್ಮ ಅಂತ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ನಾಗೇಶ್ ಅಣ್ಣ ಕೇನೊಂದುಲ್ಲೆರ್, ಈರ್ ತಿಂತಾರೆ ಕೇನೊಂದುಲ್ಲೆರ್. ಚಂದ್ರಾತಿ ಅಕ್ಕ, ಈರ್ ತಿಂತಾರೆ ಏಕೇನೊಂದುಲ್ಲೆರ್ ನಾಗೇಶ್ ಅಣ್ಣೆ. ಗೊತ್ತಾಡ ಎಲ್ಲಿ ತಿಂತಾನಿದ್ದ ನಂದು. ಯಾನ್ಲ ಪೋಪೆ ಅಕ್ಕ ಅನ್ನ ಪನೊಂದುಲ್ಲೆರ್ ಜ್ಯೋತಿ ಅಕ್ಕ. ಓಕೆ ಓಕೆ ಜ್ಯೋತಿ ಅಕ್ಕ. ಆಯ್ತು ಬರ್ತು ಲೈವ್ ಬತ್ತು ಸಪೋರ್ಟ್ ಮಲ್ತನಾಯ್ಕ ಮಸ್ತ್ thanks ಇರೆಗ್. Bye, good night, sweet dreams, take care. ಇತ್ತೆದ ಜೋಕ್ಲೆಗ್ ತಿನಿಯರ ಬುಡ್ಪುನೇ ನಮ್ಮ. ಇತ್ತೆ ಬುಡ್ಪುಜೆ ತಿನ್ನೋಚು ಅವು, ತಿನ್ನೋಚು ಇಂದು ತಿನ್ನೋಚು. ಇತ್ತೆ ಉಲ್ಲ ತಿನ್ನರ ಬುಡ್ಪುಜೇರು ಜೋಕ್ಲೆಗ್. ಇತ್ತೆ ಅಂಗಡಿದಾನೆ ಅವಡು ತಿನ್ನರ. ಇತ್ತೆ ಜೋಕ್ಲು ತರಕಾರಿ ಏರ್ ಜೋಕ್ಲು ಪೂರ ತಿನ್ಪಿರ್ದುಕ ಅವು ಟೊಮೆಟೊ ತಿಂದು ಬಟ್ಟೆ. ಹಾ, ಜಾರಿಗೆ ಕಾಯಿ ಉಂಡು ಮುಲ್ಪ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಅವಳು ತಿನ್ನರ ಅಪ್ಪನೈತ. ಅನ್ನ ಅಂದ್ ಜಾರಿಗೆ ಕಾಯಿಲ ತಿನ್ನರ ಆಪುಂಡು. ಮಾಮಿ ಮರಣ ಕೊನತಿತ್ತಾರೆ, ವಿಡಿಯೋ ಮಂತಿತ್ತ. ಜ್ಯೋತಿ ಅಕ್ಕ, ಬಾಯ್, ಗುಡ್ ನೈಟ್ ಪನಂದ್ರೆ. ಓಕೆ ಓಕೆ ಜ್ಯೋತಿ ಅಕ್ಕ, ಬಾಯ್, ಗುಡ್ ನೈಟ್. ಇತ್ತ ಶಂಖಪುಷ್ಪ ಪೂ ಉಂಡತ. ಅವುಲ ಕೆಜಿ ಗಟ್ಲೆ ಕೊರಪ್ಪೆರಿಗೆ ದುಡ್ಡು ಕೊರ್ದು ಐಕ್ಲ ಡಿಮ್ಯಾಂಡ್ ಉಂಡಿತ್ತೆ. ವಿಜಯ್ ಬ್ರದರ್ ಇದ್ದೀರಾ? ಉಲ್ಲಾರೆ ಆರ್ ಇಜ್ಜಾರ ಅಂದ್ ಐನ್ ಜನ ಉಲ್ಲೇರಪ್ಪ. ಏರ್ಲ ಪಾತೆರೊಂದು ಇಜ್ಜೇರು, ಕಮೆಂಟ್ ಪಾಡುಜೇರು. ಶಂಖಪುಷ್ಪದ ಜ್ಯೂಸ್ ಮಲ್ದಾರಿ ಚಂದ್ರ ತಕ್ಕ ಗೊತ್ತಿಪ್ಪುಡು. ಮಸ್ತ್ ಎಡ್ಡೆ ಅವಲ ಜೀವವು ವೇಸ್ಟ್ ಇಜ್ಜ ಅವಲ ಶಂಖಪುಷ್ಪದ ದಾಸವಾಳ. ನಿರದಿಲ್ಲಿದೆ ಕಾಯಿ ತಿನ್ನಲ್ಲ ಅಪ್ನತಿಯ ನೆರಳೆಲ್ಲಿದ. ಇನಿ ಚಂಲಿ ಉಂಡು ಅತ್ತೆ ಅನ್ನ ಪನೊಂದುಲ್ಲೇರು. ಬೆಂದ್ರದಲ್ಲೂ ಇಲ್ಲ. ಸತೀಶ್ ಅಣ್ಣ ಗೊತ್ತುಜಿ ಅಂದ್ ಇಕ್ಕೆಲ್ದವರಿಟ್ಟು ಕುಲ್ದೇನಿ. ಜಾಲ್ಡಿಜ್ಜರ. ಇನಿ ಜಾಗ ಚೇಂಜ್ ಮಲ್ತೀನಿ. ಜಾಲ್ಡಿಜ್ಜಿ. ಸತೀಶ್ ಅಣ್ಣ. ಜಾಲ್ಡಿಜ್ಜಿ ಅಮ್ಮ ಟೂರು ಪಾರಸೆ ಬೆಂದ್ರ. ಬೆಂದ್ರದ ದಿಕ್ಕೆಲ್ದ ಅಲ್ಪ ಒಲ್ಲೆ. ಇನಿ ಒಲ್ತು ಚಲಿಯೇ ಗೊತ್ತ ಒಂದಿಜ್ಜೆ ಎಂಕ್, ಸೆಕೆ ಒಂದುಂಡು ಸತೀಶ್ ಅಣ್ಣ. ಇನಿ ಮುಲ್ಪ ರೇಂಜ್ ದಾದನ ಉಂಡು ಇತ್ತೆ ಇತ್ತಂಡು. ಕಪ್ಪೆ ಪ್ರಕಾರ ದುಂಬು ಕರ ಕರಕ್ಕೆ ಏನಂದ ಅಲ್ಪ. ಹಾ ಯಾ ಬೆಂದ್ರ ದಿಕ್ಕೆಲ್ದ ಬರಿ ಇಟ್ಟುಲ್ಲ. ಇನಿ ಚಳಿ ಗೊತ್ತೇ ಒಂದಿಜ್ಜಿ ಇಜ್ಜಿ ತಿಕ್ಕಿಜ್ಜಿ ಪನೊಂದುಲ್ಲೇರು ಚಂದ್ರಾತಕ. ಇಜ್ಜಿ ತಿಂತಿಜಿ ಬನ್ನಿ ಚಂದ್ರಾತಿ ಅಕ್ಕ. ಸತೀಶ್ ಅಣ್ಣೆ ಅಂದೆ ಎಂದು ತೆಲ್ತೊಂದುಲ್ಲೇರು ಅಂದೆ ಸತೀಶ್ ಅಣ್ಣ ಕ್ಲೋ ಒಂದು ಮುಲ್ಪ. ಬೆಂದ್ರದಲ್ಪುಲ್ಲೇರು ಚೀಟ ಉಂಡು. ಮುಲ್ ಜಗಾಲಿ ಉಂಡು. ಬೆಂದ್ರದಲ್ಪ. ಬೆಂದರ್ ದಿಕ್ಕೆದ ಅಲ್ಪ ಉದ್ದಗ ಜಗಲಿ ದಿಕ್ಕೆಲ್ದ ಐಟೆ ಐಟೆ ಕುಲ್ಲಾರ ಪೂರ ಜಾಗ ಉಂಡು ಕುಲೋ ಒಂದುಂಡು. ಅಂಚ ಚಳಿ ಇಜ್ಜಿ. ರಾಜೀವ್ ಅಕ್ಕ, ಇರ್ ಬಾಯಿ ಪನರಂದೆ ಬತ್ತನಾ ಎಕಾಡ್ ಬತ್ತೀನಿ ದೂರ ಪೋಯಾರ ಇರುತ್ತೆ ಬಾಯಿ ಪನೊಂದುಲ್ಲ. ಚಂದ್ರಾತಿ ಅಕ್ಕಲ ಗುಡ್ ನೈಟ್ ಪನೊಂದುಲ್ಲೇರು. ಚಂದ್ರಾತಿ ಅಕ್ಕಲ ಪಿದಾಣಿ. ಓಕೆ ಓಕೆ, ಬಾಯ್. ರಾಜೀವ್ ಅಕ್ಕಾಗ್ಲ ಬಾಯ್, ಗುಡ್ ನೈಟ್. ಚಂದ್ರಾತಿ ಅಕ್ಕಾಗ್ಲ ಬಾಯ್, ಗುಡ್ ನೈಟ್. ಈತ್ ಹೊರ್ತು ಬತ್ ಸಪೋರ್ಟ್ ಮಲ್ತ ಮಸ್ತ್ thanks ಮಾತೆರೆಗ್ಲ. ಹಾ, ಪೂಜೆದ ಅಲ್ಪ ಎಲ್ಲಾರ ತೇರು. ಓಕೆ ಓಕೆ ರಾಜೀವ್ ಅಕ್ಕ, ಓಕೆ. ಇಲ್ಲೊಕ್ಕೆ ಎಲ್ಲಿ ಪೋತಾರ ತೇರು. ಓಕೆ ಓಕೆ, ಬಾಯ್. ಎಲ್ಲೇ ಬಲೆ ರಾಜೀವ್ ಅಕ್ಕ, ಚಂದ್ರಾವತಿ ಅಕ್ಕ ಮಾತೆರ್ಲ. ಪಾತೇರ್ ಪಾತೇರ್ದು ದಿಕ್ಕೆಲ್ ಕೈ ಪಾಡಡೆ ನನ ಪನಂದುಲ್ಲೇರು ಸತೀಶನ್. ಹೆಜ್ಜಿ ಆಯ್ತು ಸುವ್ವ ಒಂದುಂಡು ಮಾರ್ರೆ. ಅಮ್ಮಗೆಲ್ಲ ಪ್ರವಾಸ ಬರೋಣ. ಸತೀಶನ್ನೇ ಗುಡ್ ನೈಟ್ ರಾಜೀವ್ ಅಕ್ಕ ಪನೊಂದುಲ್ಲೆ ರಾಜೀವ್ ಅಕ್ಕ. ರಾಜೀವ್ ಅಕ್ಕ ರೇ ಗುಡ್ ನೈಟ್ ಪಂಡೆ ರವೆ ಸತೀಶನ್ನೇ. ರಾಜೀವ್ ಅಕ್ಕ ಎಲ್ಲ ತಿಕ್ಕಗ ಪನೊಂದುಲ್ಲೇರು. ಓಕೆ ಓಕೆ ಅಕ್ಕ, ಎಲ್ಲ ತಿಕ್ಲಿ ಎಲ್ಲ ಬಲೆ ಲೈವ್ಗು. ಮರಂಟೆ ಜಾಯಿನ್ ಅಲ್ಲೇ. ಗುಡ್ ನೈಟ್ ಸತೀಶ್ ಪಂಡೆ ರಾಜೀವ್ ಅಕ್ಕ. ಸತೀಶ್ ಅಣ್ಣ ಇರೆಗ್ಲ ಗುಡ್ ನೈಟ್ ಪಂಡೆ ರವಿ. ಮಾತೆರೆಗ್ಲ ಗುಡ್ ನೈಟ್ ಪಂಡೆ ರಾಜೀವ್ ಅಕ್ಕ. ಓಕೆ ರಾಜೀವ್ ಅಕ್ಕ, ಬಾಯ್. ಸತೀಶ್ ಅಣ್ಣ ನನ ಏರ್ಲೆಜ್ಜಾರ ಅಂದ್ ನಮ್ಮನೆ ನಂದು ಇಲ್ಲ ಇಂಜನ ಉಲ್ಲೇರು. ಅವಿ ಪಾತೆರ್ನಕ್ಲೆ. ಅಂಡ ಪಾತೆರ್ನಗಲಿ ಯಾನ್ಲ ಇಲ್ಲ ರಡ್ಡೆ ಜನ ಒರಿನಿ ಅಂದ್ರ ನಮಕ ಪೂರ ಪೋಯಿರತೆ. ಏತ್ ಗಂಟೆ? 9:40. ಎಡ್ಮ ಒರ್ಮ ನಲ್ಪ ಎಡ್ಮ ಪನ್ನಲ್ಪ ಒರ್ಮ ನಲ್ಪ ಎಡ್ಮ ನಲ್ಪ. ಸತೀಶ್ ಅಣ್ಣ ನಮ್ಮ ನಮ್ಮಲ್ಲ ಪೋಯ ಚಂದ್ರತೆ ಉಲ್ಲರೆ. ದಾದೆ ಪೆಲತರಿ ಸುಟ್ಟು ಪಾಡು ನೀ ಅದಕ್ಕೆ ಅಲ್ಪ ಕೇನೊಂದುಲ್ಲೇರು ಚಂದ್ರಾತಿ ಅಕ್ಕ. ಅರೆ ನಮ್ಮ ಇಜ್ಜಿ ಪೆಲತರಿ ಅತ್ತಿ ಮೂಲ ನೆಟ್ವರ್ಕ್ ಉಂಡ ಅಂದ್ ಕುಲ್ಲಿನಿ ಚಂದ್ರಾತಿ ಅಕ್ಕೇನೆ. ಚಳಿ ಉಂಡತ್ತೆ ಅಂಚೆ ಮುಲ್ಪಣ್ಣ ಅಂಚಿರು ಬೆಚ್ಚ ಆಪುಂಡು ನೆಟ್ವರ್ಕ್ ಲ ತಿಕ್ಕುಂಡು ನೀ ದಾದನ ಐಕ್ ಮುಲ್ಪನೆ ಕುಲೋನಿ. ಜಾಗ ಚೇಂಜ್ ಮಲ್ತ. ಇನಿ ಎಂಕಲ ಜಾಗ ಚೇಂಜ್ ಮಲ್ತ. ಬಳ್ಳಿ ಬತ್ತು ಬತ್ತು ಗೊತ್ತು. ಆ ಸತೀಶನ್ನೇ ಕೆಬಿ ಕೊರೊಂದುಲ್ಲೇರು ಪನೊಂದುಲ್ಲೇರು ಅಂದ ಅಂದ ಸತೀಶನ್ನ. ಈಗಲೇ ಬಳ್ಳಿ ಬತ್ತು ಬತ್ತು ಸಾಕಂಡ. ಎಂಕುಲು ತಿರ್ಗ ತಿರ್ಗದಿನಿ ಬೆಂದಿರ್ ದಿಕ್ಕೆಲ್ಲಡೆ ಬತ್ತ. ಬೆನ್ನದಿಕ್ಕಿಲ್ಲ 100 ಜನ ಯಾವ ಅವಿ ಬಂದು ಸತ್ತು ಸನ್ನಿಕ್ಕೆ. ಆ ರಾಕೇಶ್ ಬ್ರದರ್ ಬತ್ತೇರೆ ಪುರ್ರು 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 ಆಂಡ ಮೂಜಿ ಸರಿ ಇನ್ನಿತಲ ಇಡೊಟ್ಟು ಆಜಿ ಸರಿ ಆಂಡ್ ರಾಕೇಶ್ ಅಣ್ಣ. ಅರೆ ಕೆಪ್ಪು ಉಪ್ಪಂಡ ಅಂದಿ. ಆಜಿ ಸರಿ ಆಂಡ್ ಇನ್ನಿತಲ ಇವುಡು. ಅರೆ ಗಿಡಿ ಕೆಪ್ಪು ಉಪ್ಪಂಡ. ಎಕಡೆ ಮೂಜಿತ್ತೆ ಮೂಜಿ ರಾಕೇಶ್ ಅಣ್ಣ ಜಿಮ್ ಆಂಡೆ. ಕಾಂಡತೆ ಬಯ್ಯಡೆರ್ಲ ಜಿಮ್ ಹೋಗ್ಯಾರ ನೀರೊಂಜಿ ಬಾ ಕೆಪ್ಪಿಯ. ಕೆಬಿ ಕೊರಂದೆ ಇಪ್ಪುಲೆ ಎಂಕುಲು ಪೋಪ ಪನೊಂದುಲೆ ಅಂದ ಅಂದ್ ವಿಡಿಯೋ ಓಪನ್ ಮಲ್ಪುಲೆ ಪನೊಂದುಲ್ಲೆರ್ ರಾಕೇಶ್ ಅಣ್ಣೆ. ಅಂದಿ ಅವ್ವೆ ಪನ್ನಿ ಆಜಿ ಸರಿ ಆಂಡಂದು ಓ ವಿಡಿಯೋ ರಾಕೇಶ್ ಅಣ್ಣ ಓ ವಿಡಿಯೋ ಪನ್ನೀರ್ ಎಕಡೆ ಬತ್ತಿತ್ತೆ ಅತ್ತ ಅಂದ ಅಂದಿರು ಎಕಡೆ ಬತ್ತಿತ್ತರ ಅವ್ವೆ ಪನ್ನಿ ಆ ಒಟ್ಟುಗೆ ಆಜಿ ಸರಿ ಆಂಡ್ ಇನ್ನಿತ್ತಲ್ಲ ಇವುಡು ಅಂದ್ ಆ ಈರಂಚ ಪನ್ನೀರ್ ಓ ಎಕಡೆ ಬತ್ತಿತ್ತೆ ಅತ್ತ ಅಂದ ಅಂದ್. ಓ ವಿಡಿಯೋ ಓಪನ್. ವಿಡಿಯೋ ಓಪನ್ ಮಲ್ಪು ಮಲ್ಪಲ್ಲೆ ಪನ್ನೀರ್ ವಿಡಿಯೋ ಓಪನ್ ಮಲ್ಪಲೆ ಪಂಡರತ್ತೆ. ಏನ ಇಪ್ಪುರಿಯ. ಶಿವರಾಮ್ ಬ್ರದರ್ ಬಂದ್ರು. ಹಾಯ್ ಹಾಯ್ ಶಿವರಾಮ್ ಬ್ರದರ್, ಎಂಚೆಲ್ಲರು ಒನಸಂಡೆ ದಾದಾ ಸ್ಪೆಷಲ್? ಶಿವರಾಮ್ ಬ್ರದರ್ ಲೈಕ್ ಕೊರ್ಜಾಡೊಂಜಿ ಲೈಕ್ ಕೊರ್ಲೆ ಶಿವರಾಮ್ ಬ್ರದರ್. ಇರ್ ತುಳು ಅತ್ತೆ ತುಳುವೆ ಆದಿಪ್ಪೊಡು. ಚಂದ್ರಾತೆ ಅಕ್ಕ ಹೋ ಹೋ ಪನೊಂದುಲ್ಲೆರ್. ದಾದಾ ತಿಂತಾರ್ ರಾಕೇಶ್ ಅಣ್ಣ ಇನಿ ಪುರ್ರು ಗಡಿಗೆ ಗೊರ ಪೋಪುಂಡು ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ರಾಕೇಶ್ ಅಣ್ಣ ಸತೀಶ್ ಅಣ್ಣಕೇನೊಂದುಲ್ಲೆರ್ ದಾದಾ ತಿಂತಾರ್ ಇನಿ ಪುರ್ರು ಗಡಿಗೆ ಗೊರ ಪೋಪುಂಡತ್ತೆ ಎಂದು. ಆ ಲೈಕ್ ಕೊರಿಯರೆ brother Shivaram brother. Okay thank you Shivaram brother. ಒನಸಾಂಡೆ ಇರ್ನ ದಾದಾ ಸ್ಪೆಷಲ್ ಇರೆಗ್? ಎನ್ನ ಡಯಟ್ ಪ್ಲಾನ್ ಕಾಂಡೆ ರಡ್ಡ್ ಚಪಾತಿ, ಮಧ್ಯಾಹ್ನ ಒಂಜಿ ಕೈಲ್ ನುಪ್ಪು, ರಾತ್ರೆ ಒಂಜಿ ರಾಗಿ ಮುದ್ದೆ, ಕಜಿಪ್ಪು ಪೂರೆಕ್ಲ ಎಣ್ಣೆ ಪಾಡಂದಿನ ತರಕಾರಿ ಕಜಿಪ್ಪು ಪನೊಂದುಲ್ಲೆರ್ ತುಲೆ. ಸತೀಶ್ ಅಣ್ಣ ಆರ್ ಡಯಟ್ ಮಲ್ತೊಂದುಲ್ಲೆರ್ ಸತೀಶ್ ಅಣ್ಣ. ರಾಕೇಶ್ ಬ್ರದರ್ ಕಾಂಡೆ ರಡ್ಡ್ ಚಪಾತಿಗೆ, ಮಧ್ಯಾಹ್ನ ಒಂಜಿ ಕೈಲ್ ನುಪ್ಪುಗೆ, ರಾತ್ರೆ ಒಂಜಿ ರಾಗಿ ಮುದ್ದೆಗೆ, ಕಜಿಪ್ಪು ಪೂರೆಕ್ಲ ಎಣ್ಣೆ ಪಾಡಂದಿನ ತರಕಾರಿ ಕಜಿಪ್ಪು ಪನೊಂದುಲ್ಲೆರ್. ಪಡುಬಿದ್ರಿ ಬ್ರದರ್ ರಮೇಶ್ ಬ್ರದರ್ ಬೊಕ್ಕ ಪನ್ಲೆ ಪಡುಬಿದ್ರಿ ಬ್ರದರ್ ಇರ್ ಎಕಡರ ಬತ್ತಾರತೆ ದೂರ ಪೋಯಾರ್ ಚೆನ್ನ ಅಂದೇ ಪನೊಂದುಲ್ಲೆರ್. ಒಲ್ತ ಪಿದಾಯ್ದ. ರಮೇಶ್ ಬ್ರದರ್ ಎಸ್ ಎಸ್ ಪನೊಂದುಲ್ಲೆರ್. ಅಂದಂದಿರ್ ಎಕಡರ ಬತ್ತೆ ರಮೇಶ್ ಬ್ರದರ್. ಮೂಜಿ ಜನ ಉಲ್ಲರು ಅತ್ತೆ. ಗುಡ್ ನೈಟ್ ಪೂರ ಜನಕ್ಲ ಅಣ್ಣ ಅಕ್ಕ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಓಕೆ ಓಕೆ ಸತೀಶ್ ಅಣ್ಣ, ಈತ್ ಪೊರ್ತು ಲೈವ್ ಇತ್ತುದು ಸಪೋರ್ಟ್ ಮಲ್ತಾರ್, ಮಸ್ತ್ thanks Satish ಅಣ್ಣೆರೆಗ್. ಬೇಗಲ good night, bye, take care, sweet dream Satish ಅಣ್ಣ. ಎಲ್ಲೆ ಬಲೆ ಅವಿ. ಬಾಯ್ ಬಾಯ್ ಸತೀಶ್ ಅಣ್ಣ, ಮಸ್ತ್ thanks live ಬತ್ತಿನೈಕ್. Okay ನಾನು ಏರ್ಲೆಜ್ಜೆರ್ ಯಾನ್ಲ ನನ ಲೈವ್ ಎಂಡ್ ಮಲ್ಪುವೆ. ಮಾತೆರ್ಲ ಲೈವ್ ಬತ್ತ್ ಸಪೋರ್ಟ್ ಮಲ್ತನಗಲೆ ಮಾತೆರೆಗ್ಲ ತುಂಬು ಹೃದಯದ ಧನ್ಯವಾದಗಳು. ಮಾತೆರೆಗ್ಲ bye, good night, sweet dreams, take care, bye bye ಮಾತೆರೆಗ್ಲ. ಬಾಯ್ ಬಾಯ್ ಮಾತೆರೆಗ್ಲ, ಬಾಯ್, ಗುಡ್ ನೈಟ್.